ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರ್ನ ಕಲೆಯನ್ನು ಗಣ್ಯರ್ನ ಕಲೆಯನ್ನು ಈ ಕಲಕಲೆ ಪಡಾದ ಅಕಲ್ಡ ಭಿನ್ನಾದಿಗೆಡು ಕುಲ್ಲಾದ ಅಕಲ್ನ ಪಾತಿರೋಣಕ್ಕೆ ಏನೊಂದಪ್ಪ ಇನ್ನೊಂದು ವಿಶೇಷವಾದ ವಿಚಾರವನ್ನು ದುಂಬುಡ್ದಿದ್ದು ಇನ್ನಿತ್ತ ಈ ಜನದೊಂದಿಂಡು ಚರ್ಚೆ ಮಲ್ಪರಲ್ಲ ವಿಚಾರ ಹೊಸತತ್ತು ಮಾತೆರೆಗಳು ಗೊತ್ತಿತ್ತಿನೇ ಕರಿನ 4 ತಿಂಗಳು ದಿಂಚಿ ಮಾತೆರ್ಲ ಕಾತೊಂತಿನ ತೂವೊಂದಿತ್ತಿನ ಒಂಜಿ ಸಂಗತಿ ಕಡಲಡು ಮಚ್ಚೊಂಗಲ ಬೋಂಟಿಗೆ ಪೋತಿನಂಚಿತ್ತಿನ 7 ಜನ ದಾದ ಆತೆರು ಪಂಪಿನ ವಿಚಾರ ಮೊರಣಿ ಮುಟ್ಟಲ ಗೊತ್ತಿತ್ತು ಜಿ ಅಕಲು ಪೋತಿನಂಚಿತ್ತಿನ ಆ ಹಡಗು ಮುರ್ಕುದುಂಡ ಅತ್ತಂದಂಡ ಅಕಲೆ ನೇರ ಪತುಕೊಂತೆರ ದಾದ ಆತೆರು ಪಂಪಿನಂಚಿತ್ತಿನ ಸಂಗತಿ ಎರೆಗಳು ಗೊತ್ತಿತ್ತು ಜಿ ಬೇತೆ ಬೇತೆ ನಮ್ಮ ನಾಡಿನಂಚಿತ್ತಿನ ಪ್ರಯತ್ನಲ ಆತಿರು ಅಂಡಲ ಕಡೆಕ್ಲ ಮೊರಣಿ ಮುಟ್ಟಲ ಗೊತ್ತಾತಜಿ ಅಂಡ ಮೊರಣಿ ಅಕಲು ಪೋತಿನಂಚಿತ್ತಿನ ಸುವರ್ಣ ತ್ರಿಭುಜ ಪಂಪಿನಂಚಿತ್ತಿನ ಆ ಬೋಟು ತಿಕ್ಕಿ ನಿರ್ದಾತ್ರ ಆ ಬೋಟು ನೀರುಡು ಮುರ್ಕುದುಂಡು ಪಂಪಿನಂಚಿತ್ತಿನ ವಿಚಾರ ಮಾತೆರೆಗಳು ಗೊತ್ತಾಂಡು ಬೋಟು ಮುರುಕಿ ನೆರೆದು ಬೊಕ್ಕ ಐಟಿತ್ತಿನ 7 ಜನಲ ಬದುಕುನಂಚಿತ್ತಿನ ಸಾಧ್ಯತೆನೆ ಇಜ್ಜಿ ಬಂಡಲ ತಪ್ಪ ಒಂದು ಅಂಚಿನಲ್ಪ ಏರ್ಲ ಪನಂದಿನಂಚಿತ್ತಿನ ಪೊರ್ತುಡ್ಲ ನಮ್ಮ ಟಿವಿದ ಸಾದಿ ಬೋಲ್ಪು ಪಂಪಿನಂಚಿತ್ತಿನ ಕಾರ್ಯಕ್ರಮ ಬರ್ನಂಚಿತ್ತಿನ ಗುರುಜಿ ಸಾಯೀಶ್ವರ್ ಒಂಜಿ ಪಾತೆರ ಬಂದಿತ್ತೇರು ಆ ಸುವರ್ಣ ತ್ರಿಭುಜ ಪಂಪಿನಂಚಿತ್ತಿನ ಆ ಹಡಗು ಖಂಡಿತವಾದ ಮುರುಕುದುಂಡು ಅವು ನೀರ್ದ ಆ ಗಂತಗೆ ಸೇರಿದಂಡು ಅಂಚಾತ್ರ ಐಟು ಉಪ್ಪುನಂಚಿತ್ತಿನ ಆ 7 ಜನಲ ಬದುಕುನಂಚಿತ್ತಿನ ಸಾಧ್ಯತೆ ಬಾರಿ ಕಮ್ಮಿ ಪಂಪಿನಂಚಿತ್ತಿನ ಒಂಜಿ ವಿಚಾರವನ್ನು ಬಂದಿತ್ತೇರು ಅವೇನಾರನ್ನ ವಾಟ್ಸಾಪ್ ಹತ್ತದ ಬೇತೆ ಬೇತೆ ಅಂತರ್ಜಾಲದ ಏನು ಬಂದಿತ್ತೇರು ಆ ಪೊರ್ತುಡಿರ ನಂಬುಜರು ಬಹುಶಃ ಮೊರಣಿ ನಮ್ಮ ನೌಕಾಸೇನದ ಆ ಒಂದು ಕಾರ್ಯಾಚರಣೆ ಆಯ್ನ ಹಿಡಿದ ಬಕ್ಕ ಮಾತಾಡ ನಂಬುನಂಚಿತ್ತಿನ ವಿಚಾರ ಗೊತ್ತಾತನು ಬಂದ್ರೆ ಇನ್ನು ಐತ ಬಗೆಟ್ ಪಾತ್ರ ಮತ್ತೊಂದುಲ್ಲ ಇಂಚಿತ್ತಿನ ಮತ್ತ ಸಂಗತಿಲೇನು ಪೆಂಡುಲಂ ಅತ್ತಂದಂಡ ಆ ಸ್ಕ್ಯಾನರ್ ಪತ್ತೊಂದು ನಾಡು ಪತ್ತರ ಸಾಧ್ಯ ಅಂಡ ವೈಜ್ಞಾನಿಕವಾದಿ ನೀವು ವಿಚಾರ ಮಲ್ಪರಲ್ಲ ಐಕತ್ರ ನಮ್ಮ ಒತ್ತ ಭಿನ್ನಾದಿಗಡು ಕುಲ್ದೇರು ಗುರುಜಿ ಸಾಯೀಶ್ವರ್ ಅರಣ್ಯಕಲ ಮಾತೇನ ಪರವಾದ ಮೋಕೆಡೆ ದುಃಖನೊಂದಲ್ಲ ಬಂದಲೆ ಈ ವಿಚಾರ ಬಾರಿ ವಿಶೇಷವಾದುಂಡು ಓಲಾ ಆತಿನ ಓಲಾ ದಕ್ಕದ ಬೋತಿನ ವಿಚಾರನು ಮೂಲ್ಕೊಲೊಂದು ನಾಡ್ರೆ ಮೂಲ್ಕೊನ್ನೊಂದು ಪಂಡ್ರೆ ಸಾಧ್ಯ ಉಂಡ ಖಂಡಿತವಾದ ವಿಜ್ಞಾನದ ದೃಷ್ಟಿ ಒಂತೆ ಭಂಗ ಆಂಡಲ ಒಂದು ವೈಜ್ಞಾನಿಕಲ ಅಂದು ಐತ ಒಟ್ಟುಗು ಧಾರ್ಮಿಕ ವಿಚಾರಲ್ಲ ಅಂದು ರಡ್ಡೆನು ಒಟ್ಟು ಸೇರೋದು ಪಂಡ್ರೆ ಸಾಧ್ಯ ಉಂಡು ಪನ್ನ ವಿಚಾರನು ಗುರುಜಿ ಪಂಡ್ರೆಲ್ಲೇರು ಎಂಚ ಅಂದು ಇತಾಡನಿಕೆನ್ಗ ಸುವರ್ಣ ತ್ರಿಭುಜ ಆ ಒಂಜಿ 4 ತಿಂಗಳು ದುಂಬ ಆತಿನ ಕತೆ ಇರಪ್ಪನೇ ಬಂದಿತ್ತಾರ ಅಂತ ಸಾಧಾರಣ ಡಿಸೆಂಬರ್ 23 ತಾರೀಕಿದ ಸಮಯ ನಡೆತಿನ ಘಟನೆ ಸಾಧಾರಣ ಒಂಜಿ ಜನವರಿ ಸುರುತ ವಾರಡು ನಮ್ಮಡೆಗೆ ಅಗಲಿಗೆ ಸಂಬಂಧಪಟ್ಟಿನಂಚಿನ ವ್ಯಕ್ತಿಲು ಬರ್ತಾರೆ ರವಿರಾಜ್ ಬಂದು ತಂಡೆಲೆರ್ನ ಯೂನಿಯನ್ ಅಧ್ಯಕ್ಷರಾರು ಅದೊಟ್ಟಿಗೂ ರಾಧಾಕೃಷ್ಣ ಅಂಚಿನ ಬೇತೆ ಸಂಗಡಿಕೆರು ಮಂದಿರಕ್ಕೆ ಬರ್ತಾರೆ ಬತ್ತಿನ ಪಗ ಐತ ಬಗ್ಗೆ ಚಿಂತನೆ ಮಾಡ್ತೊಂದು ತಗೊಂಡು ಪೋಯ ವೈಜ್ಞಾನಿಕವಾದಲ್ಲ ಅವೇನು ತಗೊಂಡು ಪೋಯ ಸುರುಟಾದ ಪೆಂಡುಲಮ್ಮಡು ಪರೀಕ್ಷೆ ಮಾಡ್ತಾ ಎಂಚ ಉಂಡು ಸ್ಥಿತಿಗತಿ ಎಂಚ ಉಂಡು ಅಗಲು ಆರೋಗ್ಯವಾದುಲ್ಲೇರ ಓಟು ಸರಿಯಾದ ಉಂಡಾ ಪಂಪಿನ ವಿಚಾರ ತಗೊಂಡು ಪೋಯ ಅಪಗ ಈ ಪೆಂಡುಲಮು ಎಂಚ ಮಲ್ಪುಂಡು ಪನ್ನಾಗ ಸರಿಯಾದ ಉತ್ತರ ಕೊರ್ಪುಂಡ ನಂಗೆ ಅವು ಮೂವ್ಮೆಂಟ್ ತೋಜಾಮ್ ಕ್ಲಾಕ್ ವೈಸ್ ಆಂಟಿ ಕ್ಲಾಕ್ ವೈಸ್ ವರ್ತಲ ಎಂಚ ತೋಜಾವ್ ಎಂಚೆಂಚ ತೋಂಡಲ ಪೆಂಡುಲಮ್ ಬ್ಲಾಕೇಜಿನ ತೋಜಾವ್ ನಾಲನೆ ಪನೊಂದಿಚ್ಚು ಉತ್ತರನೆ ಕೊರೊಂದಿಚ್ಚು ಅಪಗ ಉತ್ತರನೆ ಕೊರ್ಜಿ ಬಂದಾಂಡವು ತಟಸ್ಥ ಆದುಂಡು ಪಂಪಿನ ವಿಚಾರ ಕೊಡ್ತಾನೆ ಬೋಟದ ಬಗ್ಗೆ ತೋರೆಗೆ ಪೋನಾಗ ಅವು ನಾಶ ಆತಂಡು ಪಂಪಿನ ವಿಚಾರ ತೋಜೆನು ಅವಾಗ ನೇರವಾದ ಬೋಟ್ ಏನೊಂಡು ಅವು ನಾಶ ಆತಂಡು ಪಂಪಿನ ವಿಚಾರ ನಗಲಿಗೆ ತೆರಿಪಯ ಆ ವ್ಯಕ್ತಿಲ್ನ ಬಗ್ಗೆ ಒಂದು ಪೋಯ ಆ ವ್ಯಕ್ತಿಲಿ ಜೀವಂತಾದ ಉಲ್ಲೇರ ಜೀವಂತಾದ ಬದುಕುದುಲ್ಲೇರ ಪಂಪಿನ ವಿಚಾರ ಒಂದು ಪೋನಾಗಲ್ಲ ಪಾತೆರ ದಡ್ಡೋಗು ಇಂಚನೆ ಸುಮಾರು ಕಡೆ ಕೇಂದೇರು ಬಲ್ಮೆದ ಕಳ್ಳ ಜ್ಯೋತಿಷರಡ ಒಡೆ ಮುಟ್ಟೊಂಡ ದೈವದ ಕಲಟ್ಲ ಕೇಂದಿನೊಂಡು ಅಂಡ ಹೆಚ್ಚಿನ ಕಡೆ ಅಕಲು ಉಲ್ಲೇರು ಅಕಲೆ ನೇರ ಪತ ದೀತೇರು ದಿಂಡು ಬಾರ್ದು ದೀತೇರು ಬಂಡ ಬಂದ ನೋಡಿ ದೀತೇರು ಬಂಚಿತನ ವಿಚಾರ ಎಲ್ಲ ಬರೋದು ಉತ್ತರ ದಿಕ್ಕುಡು ಉಲ್ಲೇರು ಅಂಚಿನಲ್ಪ ಎರೆಗೂ ಉತ್ತರ ಕೊರನ ಒಂಚೂರು ಬಂಗ ಅದು ಎನ್ನೆ ಖಂಡಿತವಾದ ಒಮ್ಮೆ ವಿಚಾರಲ ಜ್ಯೋತಿಷ್ಯ ಆಯ್ನಾಯಿ ಚಿಂತನೆ ಮಲ್ಪನೆ ಮಾರ್ಗದರ್ಶನ ಆಯ್ನಾಯಿ ಗುರು ಆಯ್ನಾಯಿ ಒಮ್ಮೆ ಎಡ್ಡೆನೆ ಪಾತಿರೋಡು ಹಾಲು ಪಾತಿರಕ್ಕೆ ಬಂದು ಖಂಡಿತ ಇತ ನಮ್ಮಲ್ಲಿ ಏರ್ ಕಷ್ಟೋಡು ಬತ್ತೇಡ ಆಗ ಎಡ್ಡೆ ಆಪೋಸಿಟ್ ಅಲ್ಲ ಎಡ್ಡೆ ಆಪುನ ಪನ್ಪಿನ ವಿಚಾರಣೆ ಬನ್ನೋಡ ವಿಶ್ವಾಸ ನಂಬಿಕೆಯನ್ನು ಕೊರೋಡ ಆಪುನ ಕೆಲವು ಸರಿ ನಂಬಿಕೆನೇ ಜೀವನ ಒರ್ಪುಂಡಿಗೆ ಖಂಡಿತ ಮುಲ್ಪ ಆ ವಿಚಾರನಾಗಲಿಕ್ಕೆ ತೆರಿಪರೆಗೆ ಬಂಗಾಣ ಯಾಪನ್ನಾಗ ಆ 7 ಜನದ ಸ್ಥಿತಿಗತಿನ ತೂನಲ್ಲ ನಂಗೆ ಕಲ್ಪ ಸರಿಯ ನಂಚಿನ ಒಂಜಿ ಉತ್ತರ ಬರೋದಿತ್ತು ಪಂಡ ಅಗಲ್ನ ಜೀವೋಗು ತೊಂದರೆ ಆತಂಡು ತೊಂದರೆ ಉಂಡು ಪನ್ಪಿನ ವಿಚಾರಣೆ ಬರ್ತಾನೆ ಆ ಸಮಯಡು ಬೋಟು ನಾಶ ಆತನು ನೂದೇಗ್ ನೂದು ಸತ್ಯ ಅಂಡ ವ್ಯಕ್ತಿಲು ಬರುವೇರು
ಆಂಡ 1% ನಂಬಿಕೆ ಈ ಒಂಜಿ ಪಾಲಗೆ ನಂಗೆ ನಂಬಿಕೆ ಆತು ಬರ್ತಾನೆ ಯಾನ್ಲ ಅಗಳನ್ನ ಎದುಡೆ ಪಂಡೆ ಎಂಕ್ಲಾಗಲ್ ಬರೋಡು ಪನ್ಪಿನ ಆಸೆ ಯಾನ್ಲ ದೇವಡ ಪ್ರಾರ್ಥನೆ ಮಲ್ಪೆ ಸಮುದ್ರಗು ಬಡ್ಡ ಬಾಬನ ಊದಿನ್ಲ ಪಾಡ್ಗ ಪನ್ಪಿನ ವಿಚಾರ ಸಮುದ್ರಗುಲ ಬಾಬನ ಊದಿನ ಪ್ರಸಾದನ ಪಾಡ್ದ ಆಂಡ ನೆತ್ತ ಬಗ್ಗೆ ಬೆತೆ ಬೆತೆ ಕಡೆಟ್ಟು ಅಗಲು ಉಲ್ಲೇರು ಬರ್ಪೇರು ಬಂದು ತೂನಾಗ ನಮ್ಮ ಮನಸ್ಸಲ್ಲಿ ಒಂಜಿ ಎತ್ತೀನಿ ಅನಗತ್ಯವಾದ ಈ ವಿಚಾರವನ್ನು ಎದುರು ಪತ್ತೊಂದು ಪೋದು ಆ ಇಲ್ಲದಾಗಲೇನು ಬೊಕಾತ ಕಣ್ಣೀರು ಪಾಡ್ಪಾದು ಬೊಕಾತ ಅಗಲಿಗೆ ವಿಧಿ ಮಲ್ಪುನ ಒಂಜಿ ವಿಚಾರ ನಮ್ಮ ಇಟ್ಟುಂಡು ಏರ್ಲ ಇಜ್ಜೆರ್ ಬಂದಾಂಡ ಮನಸ್ಸು ಮಲ್ಪೆರೆಗ್ಲ ಮನಸ್ಸು ಬರ್ಪು ದೇಪಂಡ ಏಪ ಬರ್ಪೇರೆ ಅಪಗನಿ ಮನಸ್ಸು ಮಲ್ಪುಗ ಪನ್ಪಿನ ವಿಚಾರ ಇಂಚಿತ್ತಿನ ಪುರ ವಿಚಾರ ತೋನಾಗ ನಮ್ಮ ಅಲ್ಪ ಉತ್ತರ ಕೊರ್ನಾಲ ಒಂಚೂರು ಎದುರು ಪಿರ ಮಲ್ತಿದ್ದೆ ಕೊರಿ ಅಂಡ ಒಂಜಿ ನಂಬಿಕೆದ ಮಿತ್ತು ಉತ್ತರ ಕೊರ್ತ ಪೆಂಡುಲಮ್ದೊಟ್ಟಿಗೂ ನಮ್ಮಡ ಸ್ಕ್ಯಾನರ್ ಉಂಡು ಈ ಸ್ಕ್ಯಾನರ್ ನಂಗೆ ಐತ ಧನಾತ್ಮಕ ಶಕ್ತಿನ ತೋಜವನು ಒಂಜಿ ವೇಳೆಗೆ ಧನಾತ್ಮಕವಾದಿತ್ತಂಡ ನಂಗೆ ಪೂರ್ಣವೈನಂಚಿನ ಧನಾತ್ಮಕ 8% ಉಂಡು ಇಜ್ಜಿ ಬಂದಂಡ 50% ಏನು ಸ್ಥಿತಿಗತಿ ಉಂಡು ಬಂದು ಸ್ಕ್ಯಾನರ್ ನಮ್ಮ ಇತ್ತ ಜನ ಅವಿನ ವೀಕ್ಷಕರಿಗೆಲ್ಲ ತೋಪರೆಗುಲ್ಲ ಆ ರೀತಿ ಅವು ಬೇಲೆ ಮಲ್ಪುಂಡು ಪನ್ಪಿನ ವಿಚಾರನೆ ಈ ಪೆಂಡುಲಮ್ ಮಂಡಲ ಅಂಚನೆ ಇತ್ತೆ ಒಂದು ಬೋಟದ ಒಂಜಿ ಪಿಕ್ಚರ್ ಸುವರ್ಣ ತ್ರಿಭುಜ ಅಂತ ಈ ಬೋಟದ ಪಿಕ್ಚರ್ಗೆ ನಮ್ಮ ಆ ಪೆಂಡುಲಮನು ಪತಿನಪಗ ಅವು ಸರಿಯೇನಂಚಿನ ಉತ್ತರ ಎತ್ತಂಡ ಪೂರ್ಣವೇನಂಚಿನ ಉತ್ತರ ಕೊರ್ಪುಂಡು ಒಂದಿನ ಮಲ್ಕೊಂಡು ಬಂದಾಗ ತಟಸ್ಥವಾದ ಶೇಕಿಂಗ್ ಅವರೇ ಸ್ಟಾರ್ಟ್ ಆಗ್ಬೋದು ಅಪಗ ನಮ್ಮ ಪೂರ್ಣತೆ ಪನಲ್ಲಿ ಅವು ತಟಸ್ಥವಾದುಂಡು ನಾಶವಾದುಂಡು ಪನ್ಪಿನ ವಿಚಾರನ ಅಲ್ಪ ನೇರವಾದ ಈ ಬೋಟದ ವಿಚಾರ ನಂಗೆ ಪಾತ್ರೆಗೆ ಹಾಕೊಂಡು ಐತೊಟ್ಟಿಗೂ ವ್ಯಕ್ತಿಲ್ನ ಬಗ್ಗೆ ತಗೊಂಡು ಬೇಡ ಈ ವ್ಯಕ್ತಿಲ್ನ ಬಗ್ಗೆ ನಮ್ಮ ತಗೊಂಡು ಬೇಡಲ್ಲ ಪೆಂಡುಲಮ್ ನೇರವಾದ ನಮ್ಮಡ ಸೂಚನೆಯನ್ನು ಕೊರ್ಕೊಂಡು ಒಂದು ವೇಳೆ ಅಗಲು ಧನಾತ್ಮಕವಾದ ಪನ್ನಗ ಆರೋಗ್ಯವಾದಿತ್ಯರು ಬಂದಾಂಡ ಬದುಕದುತ್ತೇಡ ಅವು ಪಾಸಿಟಿವ್ ಪನ್ನಗ ಧನಾತ್ಮಕವಾದ ನಂಗೆ ತೋಜ ಪ್ರದಕ್ಷಿಣೆ ಅಂತ ಇಜ್ಜಿ ಬಂದಾಂಡ ಆ ಪ್ರದಕ್ಷಿಣೆ ಒಂದು ಒವೇ ರೀತಿದ ಅಗಲ್ನ ಫೋಟೋಕು ನಮ್ಮ ಪತ್ತೊಂದು ಪೋಯಡಲ್ಲ ಅಗಲ್ನ ಬಗ್ಗೆ ನಮ್ಮ ತಗೊಂಡು ಪೋಯಡಲ್ಲ ಒಲ್ಪಲ ಒಂಜಿ ಸರಿಯಾನಂಚಿನ ಸಿಕ್ಕುಚಿ ಅಪಗ ಅಲ್ಪಲ ನಮ್ಮ ಒಂಜಿ ಸಂದೇಹ ದ್ಯಾಪನಾಗ ನಮ್ಮ ಆಸೆಪ್ಪನು ಮೊಗಲು ಬದುಕದು ಬರೋಡು ಆಂಡ ನಮ್ಮ ಚಿಂತನೆ ಏನೊಂಡು ಅವೇನು ನೇರವಾದ ಪಾತ್ರೆನು ಈ ಪೆಂಡುಲಮ್ಮಡು ಬೊಕೊಂಜೇನ ವಿಚಾರ ಉಂಡು ಬಂದಾಗ ಏನ ಬರ್ಪುಂಡು ನಮ್ಮ ಪಾತ್ರೆನು ಅವು ಸರಿಯಾದ ಉಪ್ಪಾಡು ಅತ್ತು ಸರಿ ಪಂದ್ಯ ಕೊಲ್ಲಾಡು ಅವು ಇತ್ತರಲ್ಲ ನೇರವಾದ ಬೇನೆ ಆಪುಣು ನಮ್ಮ ಬೇನೆ ಆಪುಣ ಬಂದು ಯಾನ ವಿರುದ್ಧವಾದ ಪಾತ್ರೆಡ ಎಲ್ಲ ಏನಡ ಪಾತ್ರೆನವೇ ಉಂಟವನು ಪೆಂಡುಲಮ್ಮಡು ಒವೇ ಕಾರಣಗಳ ನಮ್ಮ ಕಥೆ ಕಟ್ಟದ ಲೆಕ್ಕನೆ ಪಾತ್ರೆಡ ಒಂದು ದಿನದ ದಿನ ನಮ್ಮ ಜಾಸ್ತಿ ಪಾತ್ರೆಗೂ ಶುರು ಮಾಡ್ಕೊಂಡು ಅಂಚದಪ್ಪ ನಮ್ಮ ಆಸೆಲ್ಲ ಉಂಡು ಇನ್ನಿಕ್ಲೆಯನ್ನು ಒಂಜಿ % ನಂಬಿಕೆ ದೀತೆ ಮೊಗಲ್ ಬದುಕದು ಬರೋಡು ಬಂದು ಅಂಡ ಬೋಟದ ನಂಗೆ ನಾಶ ಪನ್ಪಿನೈಕ್ ಬೋಡಾಪಿನಂಚಿನ ನಮ್ಮ ತೂತ ಐಕ್ ಬೋಡಾಪಿನಂಚಿನ ಇತ್ತಿನ ನಂಗೆ ತನಿಖೆ ಆತಂಡು ಐಟ್ ಬೋಡಾಪಿನಂಚಿ ವಿವರಗಳು ತೆಗೆದಂಡು ಒಂದು ನಾಶ ಆತಂಡು ಬಂದು ಸತ್ಯ ಅಂಚನೆ ನಮ್ಮ ಈ ಪೆಂಡುಲಮ್ಮಡು ಉತ್ತರ ತೆಗಿಜೆ ಅಪಗ ಇಂಚ ನಾಶ ಆತನಂದು ಬಂಡಾರ ಈ ಸ್ಕ್ಯಾನರ್ ಉಂಡು ಸ್ಕ್ಯಾನರ್ಡ್ ತೂಪ ಲೇಖರೆಂಟ್ ಅನ್ನ ಬಂದುಂಡು ನಮ್ಮಡೈತೆ ಮೂಜಿ ವೈಜ್ಞಾನಿಕವಾದ ಉಪಕರಣಲುಂಡು ಅವು ಒವ್ವನಲ ಒಂಜಿ ಸತ್ಯ ಪಾತ್ರೆ ಉಂಡು ಐಟ್ ವ್ಯತ್ಯಾಸ ಎತ್ತನಲ್ಲ ತೋಜ ಮೂಜೆ ಇಟ್ಲ ನಂಗೆ ಅವೇ ರೀತಿಯ ಉತ್ತರ ಬತ್ತಿನ ಪಕ್ಕ ನೇರವಾದ ನಮ್ಮ ಪಾತ್ರೆಗೆ ಹಾಕೊಂಡು ಇತ್ತ ಈ ಸ್ಕ್ಯಾನರ್ ಒಟ್ಟಿಗೂ ಲೇಖರೆಂಟ್ ಅನ್ನ ಬಂದ್ಪಿನ ಒಂಜಿ ವೈಜ್ಞಾನಿಕವೈನಂಚಿನ ಕ್ರಮ ಉಂಡು ಐಟ್ ನಂಗೆ ತುವೆರೆಗೆ ಹಾಕೊಂಡು ಅವೇ ಬೋಟದ ಪಿಕ್ಚರ್ಗೆ ನಮ್ಮ ಈ ಸ್ಕ್ಯಾನರ್ ಐತೊಟ್ಟಿಗೂ ಮೌಸ್ ಬಂದು ಬರ್ಕೊಂಡು ಈ ರೀತಿಯ ಒಂಜಿ ಸಲಹೆಯಲ್ಲಿ ಬರ್ಕೊಂಡು ಅವಿನ್ನು ನಮ್ಮ ನೇರವಾದ ಬೋಟುದ ಪಿಕ್ಚರ್ಗೆ ದೀದು ಐಕ್ ಮುದ್ರೆಲಿ ಕೇಚರಿ ಮುದ್ರೆ ಬನ್ಪ ಅಂಚಿತ್ತಿನ ಮುದ್ರೆ ಪಾಡ್ದು ಈ ಯಂತ್ರ ನಮ್ಮ ಫೋಟೋತ ಮಿತ್ತು 11 ಪೊಯ್ನಪಗ ಪರ್ಸಂಟೇಜ್ ತೋಜವನು 8% ಉಂಡು ಪನ್ ಮುಲ್ಪ ಒಂದು ತಟಸ್ಥವಾದ ಉಂಡು ಈ ತಟಸ್ಥವಾದ ಉಪ್ಪನಾಗ ಸ್ಲೋಲಿ ವೈಬ್ಲಿಂಗ್ ಸ್ಟಾರ್ಟ್ ಹಾಕೊಂಡು ಅಪಗೇನ ಹಾಕೊಂಡು ಪನ್ನಾಗ ಒಂದು ನಂಗೆ ಸರಿಯಾನಂಚಿನ ಉತ್ತರ ಕೊರ್ಕೊಂಡು ಒಂದು ಕಷ್ಟ ಒಂದು ತಿಕ್ಕುನಂಚಿನ ಕಷ್ಟ ಒಂದು ನಾಶವಾದುಂಡು ಒಂದು ವೇಳೆ ನಂಗೆ ತಿಕ್ಕುನಕ್ಕ ಇತ್ತಂಡಲ್ಲ ಒಂದು ತಟಸ್ಥವಾದಿತ್ತದು ಪರ್ಸಂಟೇಜ್ ದೋಜವನು ಇನ್ನಕ್ಕೆ ಒಂದು 180 ಡಿಗ್ರಿ ಬತ್ತನ್ ಬಂದಾಡ 180 ಡಿಗ್ರಿಗೆ ಬತ್ತನ್ ಬಂದಾಡ ನಮ್ಮ ದೋಷ ಇಜ್ಜಿ ಖಂಡಿತವಾದಲ್ಲ ಅಗಲು ಬರ್ಪೇರು ಅಥವಾ ಬೋಟ್ ಉಂಡು ಇಂಚಿತ್ತಿನ ವಿಚಾರವನ್ನು ಪಾತ್ರೆಗೆ ಹಾಕೊಂಡು ಐಟಲ್ಲ ಆ ವ್ಯಕ್ತಿ ನಗಲ ಮಿತ್ತಲ ಅಂಚಿನ ನಮ್ಮ ಫೋಟೋನು ದಿವೊಂದು ಪೋಯಾಡ ಸ್ಕ್ಯಾನರ್ ಅಗಲ್ನ ಏಳು ಜನ ಮಿತ್ತಗ ಅವೇ ರೀತಿ ಮಾಸ್ಕ್ ದೀದು ಈ ಸ್ಕ್ಯಾನ್ ಮಲ್ತ ಬಂದ ಅಲ್ಪಲ ನಂಗೆ ಕಟ್ಟದೆ ಬರ್ಕೊಂಡು ಪನ್ನ ನೆಗೆಟಿವ್ಸ್ ಬಂದು ತೋಜಕೊಂಡು ಮುಲ್ಪ ಏನಾಪುಂಡು ಪನ್ನಾಗ
ನಮ್ಮ ನೇರವಾದ ಒಂಜಿ ವಿಚಾರವನ್ನು ಪಾತ್ರೆ ಕಾಪುಂಡು ಬಹುಶಃ ಅಕುಲು ಜೀವಡುಲ್ಲೆ ಇರಂದಂಡ ಎಂಚ 180 ಡಿಗ್ರಿ ಒಂದು ಜೀವಡಿತ್ತೆರ್ ಬಂದಾಂಡ ಒಂದು 180 ಡಿಗ್ರಿಗೆ ಬರ್ಪುಂಡು ಒಂದು ಒಂಜಿ ವ್ಯಕ್ತಿನ ಫ್ರೀಕ್ವೆನ್ಸಿ ಬಾಡಿ ಫ್ರೀಕ್ವೆನ್ಸಿ ತೂವೆರೆ ಕಾಪುಂಡು ಅವರ ಲೆವೆಲ್ ಅವರ ಲೆವೆಲ್ ಪರೀಕ್ಷೆ ಮಲ್ಪರೆ ಕಾಪುಂಡು ಆನ ಈಗ ಉಪಯೋಗ ಮಲ್ಪನ ಅಂಚಿನ ಸ್ಯಾಂಪಲ್ಸ್ ಬೆತೆ ಬೆತೆ ನೆಪ್ಪುಂಡು ಐತೊಟ್ಟಿಗೂ ಮಾಸ್ಕ್ ಪನ್ಪ ಇಂಚಿತ್ತಿನ ನಮ್ಮ ಇನ್ನೇನ ನಮ್ಮ ಕೈಕ್ ಉಂಗುರ ಪಾಡೊಂದುಲ್ಲನ ಕಲ್ಲು ಪಾಡೊಂದುಲ್ಲನ ಅವೆಲ್ಲ ನೆಟ್ಟು ತೂವೆರೆ ಕಾಪುಂಡು ಲೇಖರ ಅಂಟಲ್ಲ ಆಯ್ತ ಬಗ್ಗೆ ಇಂಚಿತ್ತಿನ ಒಂಜಿ ನೇರವಾಯಿನ ಅಂಚಿನ ಉತ್ತರನ ನಮಗಳಿಗೆ ಅಪಗನೆ ತೆರಿಪದಿತ್ತ ಸಾಧಾರಣ ಜನವರಿ 6 ತಾರೀಕದ ಅಪಗನೆ ನೆತ್ತ ಉತ್ತರ ಇಂಚೆನೆ ಉಂಡು ಇಂಚೆನೆ ಫಲಿತಾಂಶ ಉಂಡು ಬಂದು FB ಎಲ್ಲ ಪಾಡ್ದಿತ್ತೆ ಬೇತೆ ಐಕ್ ಸಂಬಂಧಪಟ್ಟಿನ ಅಂಚಿನ ಒಂಜಿ ವ್ಯಕ್ತಿನ ಮಾತ್ರ ನೇರವಾದ ಬಂತೆ ಇಂಚೆನೆ ಉಂಡು ಪರಿಸ್ಥಿತಿ ಇಂಚೆನೆ ಉಂಡು ಅನ್ಪಿನ ವಿಚಾರ ಮೀನುಗಾರರ ಮುಖಂಡರ ನಾಯಕರೇ ಅಂತ ಅರೆಲ್ಲ ನಮ್ಮ ಇಂಚೆನೆ ಪಾತ್ರನಾಗ ಬಂದಿತ್ತ ಕಷ್ಟ ಉಂಡು ಅವು ನಮ್ಮ ಪ್ರಯತ್ನ ಮಲ್ಪೊಲಿ ಪ್ರಾರ್ಥನೆ ಮಲ್ಪೊಲಿ ಇನ್ನಿಕ್ ಅವು ಸಾಧಾರಣ ಸತ್ಯ ಪನ್ಪಿನ ವಿಚಾರ ನಂಗೆ ಆ ಒಂಜಿ ಸ್ಕ್ಯಾನರ್ಗಳ ಪೆಂಡುಲಮ್ಗಳ ವಿಚಾರಗಳು ತಿಕ್ಕಿದಿನ ಆಯ್ತು ಇಡೊಂಜಿ ಪ್ರಶ್ನೆ ಗುರುಜಿತೆ ಬೋಟ್ ಪುಡಾದನ್ನು ಅತಂದಂಡ ಹಾಳಾದನ್ನ ಮೂರ್ಖದನ್ನು ಬರ್ಬೋದು ಆಯ್ತು ಬೋಟ್ ರೀತಿನ 7 ಜನದ ಆದಾಯ ಅವು ಇನ್ನಿಕ್ಲ ತಿಕ್ಕದಜಿ ಅಂಡ್ ಜನಕ್ಕಲು ಓಡಿಪೋಯಿರನ್ ಅಪಗ ಒಂಜಾತ ಜನಕ್ಕಲಿಗೆ ಪ್ರಶ್ನೆ ಬಂದ ಓಲಾ ಪತ್ತು ದೀತಿರ ಯಾರನಲ್ಲ ಪನ್ಪಿನ ಪ್ರಶ್ನೆ ಬೋಟು ನೀರ್ದ ಅಡಿಟ್ ಇತ್ತಿ ಹಿಡಿದವರ ದಿನ ಇತ್ತಿನ ಹಿಡಿದವರ ಪೂರಾ ವಸ್ತು ನಮ್ಮ ಐತಪ್ಪ ಏನಪ್ಪ ಏನ ವಸ್ತು ಇತ್ತಂಡಲ್ಲ ಅವು ಬದಿಕ್ ಹಾಕೊಂಡು ಬಂದು ಐಕೊಂಜಿ ಸಾಮರ್ಥ್ಯ ಉಂಡು ಆ ಸಾಮರ್ಥ್ಯ ಇತ್ತಿನ ಅಂಚಿನ ವಸ್ತುಲೇನು ಬದಿಕ್ ಹಾಕೊಂಡು ಇನ್ನಕ್ಕಿದೆ ಬೋಟನ್ ಬದಿಕ ಹಾಕುದಿಲ್ಲ ಆಪುಜಿ ಬೋಟನ್ ಬದಿಕ ಆಪುಜಿ ಏನೈತೆ ನಂಗೆ ಪಡಮೂರು ಡಾಸ್ತಿನ ಅಂಚಿನ ರೆಡ್ ಮಲಮಲ್ಲ ಶಿಪ್ಪುಲು ಉಂಡು ಅಂದ್ ನೀರು ನಾವೇನು ಬದಿಕ ಹಾಕಲಿತ್ತೇನೆ ಬದಿಕ ಹಾಕಿರಾಗ ಆಪುಜಿ ಸಾಮರ್ಥ್ಯ ಉಂಡು ಐಕೆ ಒಂಜಿ ವೈಜ್ಞಾನಿಕమైన ಸೂತ್ರ ಉಂಡು ಐತ ಆಕಾರದ ಮಿತ್ತು ಆಕಾರವಕ ದುನ್ನದ ಮಿತ್ತು ನೀಂದುನ ಮುರ್ಕುನ ಬನ್ನ ತೀರ್ಮಾನ ಮುಲ್ಪ ಏನಾಪುನು ಬನ್ನಾಗ ಮುಲ್ಪೊಂಜಿ ವ್ಯತ್ಯಾಸ ಏನಾಂಡು ಬನ್ನಾಗ ಆ ವ್ಯಕ್ತಿಲ್ ನಗಲು ಇಜ್ಜೆರೆ ಪನ್ಪಿನ ವಿಚಾರ 15 ದಿನಟ್ಟು ಗೊತ್ತಾಯ್ನ 10 ದಿನಟ 15 ದಿನಟ್ಟು ಗೊತ್ತಾಯ್ನಿ ಅವು ಗೊತ್ತಾಯ್ನ ಪಗ ಏನ ಬಂಡ ಮೀನುಗಾರಿಕೆಯನ್ನು ಬಂದ್ ಮಲ್ತೀರು ಬೊಕೊಂಜಿ ಸಮುದ್ರ ಎಂಚೊಪ್ಪುಂಡು ಬನ್ನಾಗ ಸಮುದ್ರ ಮಧ್ಯಡ್ ತಟಸ್ಥವಾದ ಪನ್ನಾಗ ಅಲ್ಪನೆ ಸೆರೆ ಉಪ್ಪುಜಿ ಬರಿಟು ಬಂದಾಗ ಸೈಡ್ಗೆ ಹಾಕೊಂಡು ಮಧ್ಯಡಿನ ಹಾಕೊಂಡು ಆ ಮಧ್ಯಡಿತಿನಂಚಿನ ವಸ್ತು ಬದಿಕ್ ಬರೋಡು ಬಂದಾಗ ಮಸ್ತ್ ಸಮಯ ಬೋಡಾಪುಂಡು ಇತ ಮಧ್ಯಡಿತಿನಂಚಿನ ವಸ್ತು ಬದಿಕ್ ಬರೋಡು ಬಂದಾಗ ಸುಮಾರು ಸಮಯ ಬೋಪುಂಡು ಅವಾಗ ಏನಾಪುಂಡು ಬಂದ ಅಲ್ಪನೆ ತೇಲೊಂದುಪ್ಪುಂಡು ಅವಾಗ ಏನಾಪುಂಡು ಬಂದಾಗ ಈ ಒಂಜಿ ವೇಳೆ ಅಂಚಿತ್ತಿನ ಬಾಡಿ ಮಿತ್ತು ಬತ್ತುಂಡಲ್ಲ ಅವು ತೇಳೊಂದುಪ್ಪನಾಗ ಬೇತೆ ಬೇತೆ ರೀತಿದ ಮೀನು ಬೇತೆ ನಳದುಪ್ಪರೆಗೆ ಅವಿನ ತಿಂದು ಆಗಲ್ಲ ಅಸ್ಥಿ ಪಂಜರ ಮಾತ್ರ ಸಾಧ್ಯ ಉಂಡು ನಂಗೆ ಗೊತ್ತು ಸಾಧ್ಯ ಉಂಡು ಪನ್ನಾಗ ಈ ವಿಚಾರೋಡು ಪಾತಿರ್ನತ್ತು ಈತ ನಮ್ಮ ಸುನಾಮಿ ಬತ್ತುಂಡು ಅಪ್ಪಾಗ ಏತೋ ವ್ಯಕ್ತಿಲ್ ಬೋತಾರೆ ಕೆಲವರೆಲ್ಲ ಜೀವನ ತಿಕ್ಕದಚ್ಚಿ ಕೆಲವು ವ್ಯಕ್ತಿಲ್ಲ ಮಾತ್ರ ತಿಕ್ಕದನು ಕೆಲವು ಮೀನ್ ತಿನ್ಬಿಡು ಆ ಸಮಯ ಏನ ಮಲ್ತ ಬಂದಾಗ ನಮ್ಮ ಕರಾವಳಿ ಹಿಡ್ಪುರ ಮೀನ್ ತಿನ್ಪಿನೇ ಉಂತಾಯ ಸುನಾಮಿ ಇದ ಬರ್ತದೆ ಪನ್ನಾಗ ತಿಂತಂಡು ಪನ್ಪಿನ ವಿಷಯ ಅಂಚದು ಪನ್ನಾಗ ಮೊಗಲ 7 ಜನದ ವಿಚಾರನು ಪಾತಿರ್ನತ್ತು ಏರೆ ಅದು ಪೆರಿಗ್ಯಾವ ಸಮುದ್ರ ಮಧ್ಯಡು ಪೈನಪ್ಪಾಗ ಆಗಲಿ ಬದಿಕು ಬತ್ತದು ಒಂದೋಡು ಬಂದ ಮಸ್ತೋ ಸಮಯ ಪೋಪುಂಡು ಆಯ್ತಾ ಮಧ್ಯಡು ಬೇತೆ ಬೇತೆ ರೀತಿದ ಮೀನು ಲಾವಡು ಬೇತೆ ಬೇತೆ ರೀತಿದ ಅವು ಆಯ್ನ ಹಿಡಿದು ಬಕ್ಕ ಪುಡಿ ಆಯ್ನ ಹಿಡಿದು ಬಕ್ಕ ಅವು ಕಷ್ಟ ಬದಿಕ್ ಬರ್ತದೆ ಸೇರ್ನಂಚ ಪ್ರಶ್ನೆ ಇಂಚ ದಕ್ಕದು ಪೋನಾಗ ಅತನ ತಪ್ಪದೇವನಕಲು ಉಲ್ಲೇರು ಬದುಕುದುಲ್ಲೇರು ಅದು ಆಲಾತಜಿ ಪನ್ಪಿನ ಬಾರಿ ಧೈರ್ಯ ಹೊಡ್ಕೊಂಡು ಲೇರ್ಲ ಮನಲ್ಲಿ ಇಂಚ ಆತನ ಬಂದ್ಬಿಡು ಒಂದೊಂದು ತಂಕ ಬೋಡು ಒಂಚೂರು ಧೈರ್ಯ ಬೋಡು ದೇಪನ್ನಾಗ ಪೆಂಡುಲಮ್ದ ಮಿತ್ತು ನಂಬಿಕೆ ಉಂಟು ಇನಿಮುಟ್ಟ ಆ ಪೆಂಡುಲಮ್ ಏನ ಪಂತಂಡ ಅವು ಸತ್ಯ ಬಂತೋಜಿದ್ದೇನೆ ಇನಿಕ್ ಎತೋ ಜನಕ್ಕಲು ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡಡು ಇಲ್ಲು ಬಿಡ್ದು ಪೈನಾಗಲು ಕಾನೇನಾಗಲು ನಮ್ಮ ನೇರವಾದ ಪಾತಿರ್ದ ಬರ್ಪೇರ್ ಬಂದಾಂಡ ಖಂಡಿತ ಈತ ಸಮಯ ಬರ್ಪುಜೇರ್ ಬಂದಾಂಡ ಈ ವಿಚಾರ ಡೇರ್ಲ ಬಂತ ಜರಕುಲು ಬರ್ಪುಜೇರ್ ತಿಕ್ಕುವರಿಂದೇ ಬಂತಿನ ತಂದೆ ಹೆಂಗೊತ್ತಿಲ್ಲ ಕೊಡು ಗೊತ್ತು ಖಂಡಿತ ಏತೋ ಉದಾಹರಣೆ ಅನ್ಕೊರೋಲಿ ನಮ್ಮಲ್ಪ ಕಾನೆ ಆತಿನಾಗಲು ನಾಪತ್ತೆ ಆತಿನ ಪನ್ನ ಇಲ್ಲು ಬಿಡ್ದು ಪೋತಿನಾಗಲು ಈತ ಸಮಯ ಬರ್ಪೇರು ಮುಲ್ಪ ಒಂಜಿ ವಿಚಾರ ಉಂಡು ಒವೇ ಕಾರಣ ಹೋಗ್ಲ ಈ ಸ್ಕ್ಯಾನರ್ ಆವಾಡು ಪೆಂಡುಲ ಮಾಡಾವಡು ಅವಿನ ಪರೀಕ್ಷೆ ಮಲ್ಪೆರೆ ಬರ್ಪಿನಿ ಪಂಡ ಮನಸ್ಥಿತಿದ ಮಿತ್ತೊಂದು ಬೇಲೆ ಮಾಡ್ಕೊಂಡು ಐ ಪರೀಕ್ಷೆ ಮಲ್ಪೆರೆಗೆ ಬರ್ಪಿನಿ ಐ ತೂಕ ಮೇರೆ ಏನ ಪನ್ಪೆರೆ ತೂಕ ಅಂಚ ಬತ್ತೇರು ಬಂದಾಂಡ ಸರಿಯಾಗಿ ನಂಚಿನ ಉತ್ತರ ಕೊರ್ರೆಗೆ ಸಾಧ್ಯನೇ ಐ ಸರಿಯಾದ ಕಷ್ಟಪತ್ತೊಂದು ಬತ್ತೇಡ ಸರಿಯಾದ ಆಯನ ಸಮಸ್ಯೆನ ಪಂಡೆ ಬಂದಾಂಡ ಫಲಿತಾಂಶನ ಕೊರ್ರೆಗೆ ಹಾಕೊಂಡು ಇತ್ತ ಎನಡನೆ ಒಂಜಿ ಒಂದುಂಡು ಕಾರ್ಡ್ ಉಂಡು ಒಂದೆಟ್ಟು ಏತ್ ಧನಾತ್ಮಕ ಶಕ್ತಿ ಉಂಡೊಂದು ತುವೆರೆಗೆ ಹಾಕೊಂಡು ಒಂದು ಪೂರ್ಣತೆ ಉಂಡ ಈ ಕಾರ್ಡ್ದ ವ್ಯಕ್ತಿ ಉಲ್ಲೇರ ಪಂದೆಲ್ಲ ನಮ್ಮ ತುವೆರೆಗೆ ಹಾಕೊಂಡು ಒಂಜಿ ಏನಡ ಕಾರ್ಡ್ ಉಂಡು ಇನ್ನೆಲ್ಲ ಅಂಚೆನೆ ಮಸ್ಕ್ದ ಮಧ್ಯ ಇದು ಮೋಸ್ಕೊಂಡ್ಪ ಈ ಕಾರ್ಡನ್ನೆಲ್ಲ ಸ್ಕ್ಯಾನ್ ಮಾಡ್ತಾ ತುವೆರೆಗೆ ಹಾಕೊಂಡು ಆ ಕಾರ್ಡ್
ಇತ್ತಿನಂಚಿನ ವ್ಯಕ್ತಿ ಜೀವಂತವಾದ ಉಲ್ಲೇರಲ್ಲ ಮತ್ತು ಆ ವ್ಯಕ್ತಿಗೆ ಒಂದು ಕಾರ್ಡ್ ಸೇರೋಣ ಬಂದಿಲ್ಲ ನಮ್ಮ ತೂರಿಗೆ ಹಾಕೊಂಡು ಡಿಗ್ರಿ ಈ ರೀತಿದ ಕೆಲಸ ಮಾಡ್ಕೊಂಡು ಈ ಕಾರ್ಡ್ ಖಂಡಿತವಾದಲ್ಲ ಒಂದು ವ್ಯಕ್ತಿಗೊಂಡು ಆ ವ್ಯಕ್ತಿ ಉಲ್ಲೇರ ಆ ವ್ಯಕ್ತಿನ ಕೈಕೊಂಡು ಸೇರೋಣ ಈ ರೀತಿದ ಒಂದು ವ್ಯವಸ್ಥೆನ ಈ ಸ್ಕ್ಯಾನರ್ ಕಂಚಿನ ಪೆಂಡುಲ ಮಾಡು ಲೆಕ್ಕರ್ ಎಂಟನ ನಮ್ಮ ಪಾತ್ರೆಗಳ ಲೆಕ್ಕರ್ ಎಂಟನದ ಬಗ್ಗೆ ಕೂಡ ಪಾತ್ರೆಗ ಅಂಚೆ ನೀರು ಈ ದೇಶದ ಪ್ರಧಾನಿ ನರೇಂದ್ರ ಮೋದಿ ಆರ್ನಲ ಈ ಪ್ರಭಾವಳಿ ಏತುಂಡು ಪಂಚಿನ ವಿಚಾರ ಬಂತ ಪ್ರಭಾವಲಯ ಏನಕ್ಕೆ ಅವರ ಪನ್ಪ ನಮ್ಮ ದೇಶದ ಪ್ರಧಾನಮಂತ್ರಿ ಅರು ಮಾತ ಜೋಕ್ಲೆಗ್ಲ ಇಷ್ಟ ಆತೇರು ನಲ್ಲಾಗಲೆಗ್ ಬಿಡ್ಲೆ ಅರೇನು ರಾಜಕೀಯವಾದ ದ್ವೇಷ ಮಲ್ಪನಾಗಲು ಅಂಡ ಅರೇನು ಪ್ರೀತಿ ಮಲ್ಪನಾಗಲು ಮಸ್ತು ಜನ ಒಲ್ಲೇರು 10 ಜನಕ್ಕೇನು ಪ್ರೀತಿ ಮಲ್ಪೋಡು ಬಂದಾಗ ಅರೇನ ಬಾಡಿ ಫ್ರೀಕ್ವೆನ್ಸಿ ಪನ್ನ ಅರಡೆತ್ತಿನಂಚಿನ ತೇಜಸ್ಸದ ಪ್ರಮಾಣ ಇಂಚನ್ನು ಬಂತು ಇನಿಕ್ ಆರು ನಡತೊಂದು ಪೋನಾಗ ಮಾತೆಲ್ಲ ಬರ್ತದಾರೆ ಕೈತಲ್ ಬರೋಡು ಬಂದ ಅಟ್ರಾಕ್ಟ್ ಮಲ್ಪುನಂಚಿನ ಶಕ್ತಿ ಅರೇನು ಫ್ರೀಕ್ವೆನ್ಸಿ ಆರ ಐತ ಬಗ್ಗೆಲ್ಲ ಅವರದ ಬಗ್ಗೆಲ್ಲ ಪಾತೆರ್ ದಿನ ಉಂಡು ಅಂಚ ಅರೇನ ಅವರ ತುವೇರೆ ಪೋಯಾಡ 40 ಎಡಮ ಫೀಟ್ ಹಿಡಿದು 53 ಫೀಟ್ ಇತ್ತೆ ತೋಜ ಒಂದುಂಟು ಇತ್ತೆದ ವ್ಯವಸ್ಥೆ ಸಾಮಾನ್ಯವಾದ ಪ್ರಶ್ನೆ ಹೆಚ್ಚಾದ 10 ಫೀಟ್ ಒಪ್ಪುನು ಒಂಜಿ ವ್ಯಕ್ತಿ ಪುಟ್ಟನಾಗ ಆಯನ ಬಾಡಿ ಫ್ರೀಕ್ವೆನ್ಸಿ ಆರೋ ಲೆವೆಲ್ 10 ಫೀಟ್ ಒಪ್ಪುನು ಆ 10 ಫೀಟ್ ಏನಾಪುಣು ಬಂದಾಗ ನಮ್ಮ ಬೊಲೆಯೊಂದು ಪೋಯಿನಪಗ ನಮ್ಮ ಮಲ್ಯಾವೊಂದು ಪೋಯಿನಪಗ ಅವು ನಮ್ಮ ಜೀವನ ಶೈಲಿ ನಮ್ಮ ಬದುಕುನಂಚಿನ ಶೈಲಿ ಎಂಚೊಂಡು ನಮ್ಮ ಪಾತ್ರನ ಶೈಲಿ ಎಂಚೊಂಡು ನಮ್ಮ ಬೇತಗಲಿ ಕೊರಪಿನ ಗೌರವ ಎಂಚೊಂಡು ನೆತ್ತ ಮಿತ್ತು ಬಹುಶಃ ಅವು ಮಾತಾ ಏರ್ ಜನ ನಾಯಕರುಲ್ಲೇರು ಆತ ಮಲ್ಲ ಸಾನೋ ಬೋಡಿಂದ ನಕಳಲ್ಲ ಚೌಪು ನಮ್ಮ ಪಕ್ಷ ಬಿಡ್ದು ಸಿದ್ದರಾಮಯ್ಯ ಉಪ್ಪರೆ ಅವು ದೇವೇಗೌಡರು ಅಕಳೆಲ್ಲ ಬಹುಶಃ ಜಾಸ್ತಿ ಉಪ್ಪರೆ ಒಂದು ರಾಜ್ಯಕ್ಕೆ ಇತ್ತಿನಾಗಲ ಪೂಜೆ ಪುರಸ್ಕಾರ ಮಲ್ಪೇರು ಒಂಚ ಆಧ್ಯಾತ್ಮಿಕವಾದ ಬೋಪೇರು ಯೋಗ ಮುಖ್ಯಮಂತ್ರಿ ಪ್ರಧಾನಮಂತ್ರಿ ಅವರ ಸಾಧ್ಯನೇ ಇಜ್ಜಿ ಧ್ಯಾನ ಮಲ್ಪೇರು ಒಂದಿನ ಪುರ ಮಲ್ತೊಂದು ಪೋಯಿನಪಾಗ ಪೂರ್ಣವಾಯಿನಂಚಿನ ಫಲಿತಾಂಶ ಬರ್ಬೋದು ಇನಿಕ್ಕೆ ನಮ್ಮ ಎತ್ತೋ ಋಷಿ ಮುನಿಕಿಲ್ ನಗಲಿನ ತೂಕ ನಮ್ಮ ಅಗಲು ಉಪ್ಪುನಂಚಿನ ಗುಟ್ಟಿ ಐತೆ ಅಗಲು ಸಾಧಕರು ಅಗಲು ಪ್ರತಿನಿತ್ಯ ನಿಯಮಿತವಾದ ಸಾಧನೆ ಮಲ್ತೊಂದು ಬೋಪೇರು ಅಗಲ್ಡ ಇತ್ತಿನಂಚಿನ ಬಾಡಿ ಫ್ರೀಕ್ವೆನ್ಸಿ ಏನುಂಡು ಅವರು ನಾವಿನ್ನು ಜಾಸ್ತಿ ಮಲ್ತೊಂದು ಬೋಪೇರು ಅಪಗ ಮಾತಾಗಲ್ಲಾರೇನು ಪ್ರೀತಿ ಮಲ್ಪೇರು ಓಲ ವಿರುದ್ಧವಾಯಿನಂಚಿನ ಪಾತ್ರೆ ಬರ್ಪೋಜಿ ಇತ್ತ ಏನ ಇತ್ತಂಡಲ್ಲ ಕಿನ್ನ ಒಂಜಿ ವಿಚಾರ ಇತ್ತಂಡಲ್ಲ ಮಲ್ಲ ಮಲ್ಪುನಂಚಿನ ಸಮಯಡ್ ಅಗ್ಲಿ ಏತೆ ಮಲ್ಲ ಸಮಸ್ಯೆ ಮಲ್ತಂಡಲ್ಲ ಅವು ಕಿನ್ನ ರೀತಿಡ್ ಪರಿಹಾರ ಆಪಿನಂಚಿನ ವ್ಯವಸ್ಥೆ ಅಪ್ಪುಂಡು ಅವು ಎರ್ನ ಬಾಡಿ ಫ್ರೀಕ್ವೆನ್ಸಿ ಜಾಸ್ತಿ ಅಪ್ಪುಂಡ ಅಗ್ಲಿ ಏತೆ ಮಲ್ಲ ಸಮಸ್ಯೆ ಮಲ್ತಂಡಲ್ಲ ಅವು ತನ್ನಿಂತಾನೆ ನೆತ್ತ ಬಗ್ಗೆ ಇನಿಕ್ ಏರೊಂಜಿ ಎರೆನ್ಲ ಒಂಜಿ ಹತ್ಯೆ ಮಲ್ತೆ ಎರೆನ್ಲ ಒಂಜಿ ಕೆರಿಯೆ ಇಂಚ ಆಯನ ಪರೀಕ್ಷೆ ಮಾಡ್ತಾನೆ ಬಂದಾಂಡ ಆಯನ ಮನಸ್ಥಿತಿ ಆಯನ ಬಾಡಿ ಫ್ರೀಕ್ವೆನ್ಸಿ ಮೈನಸ್ ಬತ್ತಪ್ಪು ಇನಿಕೇರು ಒಂಜಿ ಆತ್ಮಹತ್ಯೆ ಮಲ್ಪೆ ಬಂದು ಯೋಚನೆ ಮಲ್ಪೇನ ಆಯನ 4 ಫೀಟ್ ಬತ್ತಪ್ಪು 10 ಫೀಟ್ ಹಿಡಿದು 4 ಫೀಟ್ ರಿವರ್ಸ್ ಏನ ಎತ್ತೋ ವ್ಯಕ್ತಿ ಇಲ್ಲ ತೂತೆಯನ 4 ಫೀಟ್ ಅವರ ಎರ್ನೊಂಡ ಆಡ ಸುರುಟಿಕೆನ್ನು ಅತ್ತ ಅಗಲ್ಡ ಒಂಜಿ ಪ್ಲಾನ್ ಉಂಡ ನಿನ್ನ ಸೂಸೈಡ್ ಮಲ್ಪುನ ಖಂಡಿತವಾದಲ್ಲ ಎನ್ನ ಮನಸ್ಥಿತಿ ಅಂಚೆನೆ ಉಂಡು ಬಂದ್ಪೇರು ಇಂದು ನಮ್ಮ ಪ್ರಾಕ್ಟಿಕಲ್ ಆತು ತಿನ್ನಂಚಿನ ಕೆಲವೊಂದು ಸರ್ತಿ ಏನಾಪುಣ ಬಂದಾಗ ಬಾಡಿ ಫ್ರೀಕ್ವೆನ್ಸಿ ಜಾಸ್ತಿ ತಿನ್ನಪಗ ಪೂರ ಇಟ್ಲ ಆಕ್ಟಿವ್ ಆದಪ್ಪೆ ಪೂರ ಸಭೆಟ್ಲ ಬೋಪೆ ಮಾತು ಜನಕ್ಲ ಮಿಂಗ್ಲಾಪೆ ಸಮಸ್ಯೆಲು ಕಡಿಮೆ ಆಪುಣ ಯಾಗ ಏನೋ ಒಂಜಿ ಸಮಸ್ಯೆ ಆಪನ ಇತ್ತಂಡಲ್ಲ ಸುಲಭ ಪರಿಹಾರ ಆಪುಣ ಇಂಚಿತ್ತಿನ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಬಾಡಿ ರೀತಿನಂಚಿನ ಅವರ ಲೆವೆಲ್ ಜಾಸ್ತಿ ಮಾಡ್ತಂದು ಪೋಯಿನಪಗ ನಮ್ಮ ಪೂರ ಕಡೆ ಇಟ್ಲ ಪುದರನೆ ಎಡ್ಡೆನು ಪತ್ತೊಂದು ಬರ್ರೆಗ ಆಪುಂಡು ಇತ ತಪ್ಪಡು ಏನಕುಲು ಏತ ಸಮಯಡು ಬರ್ಪೇರು ಬರೋಲಿ ಪಂಪಿನ ಅನ್ಪಡ್ರೆ ಸಾಧ್ಯತೆ ಉಂಡು ಈ ಕುಡ್ಲಾಡೆ ಒಂಜಿ ಬಾಲೆ ಪೋತಿನ ಬಾಲೆ ಈತ ಸಮಯಡು ಬರ್ಕೊಂಡು ಪಂಪಿನ ವಿಚಾರ ನಮ್ಮ ತೆರಿಪದ ಅವು ಬಾಲೆ ಬುಡ್ದು ಪೋದೆ ಸಾಧಾರಣ ವೈಜ್ಞಾನಿಕವಾದ ಪೆಂಡುಲಮುಡೆ ಅನ್ಸರ್ದೆ ತಮಿನಿ ಬೊಕ ಆಗಲ್ಲ ನಾವು ಫೋಟೋಸ್ ಇತ್ತಂಡ ಸ್ಕ್ಯಾನ್ ಮಲ್ತದ ನಂಗೆ ತುವೆರೆಗೆ ಹಾಕೊಂಡು ಆ ಫೋಟೋ ನಂಗೆ ತುವೆರೆಗೆ ಹಾಕೊಂಡು ಈ ಬಾಲೆ ಕೂಡಂಜಿ ಫೋಟೋ ಬಂದಿಟ್ಟು ಕೆಲವರ ಪ್ರಶ್ನೆ ಪರ ಫೋಟೋ ಹಾಳಾತನೆ ಆತಂದ ನಂಜಿ 10 ವರ್ಷದ ದುಂಬುದ ಫೋಟೋ ಅವು ಇನ್ನು ಪತ್ತನ ಸರಿ ಬರ್ಪುಣ ಅವನು ಇತ್ತಂಚೂರು ಬದಲಾದ ಪರ ವ್ಯಕ್ತಿ ಬಾಲ್ಯದ ಫೋಟೋ ಅನ್ನಲ್ಲ ತುವೆರೆಗೆ ಹಾಪುಣ ಇನಿಕ್ 40 ವರ್ಷದ ಎತ್ತಿನ ವ್ಯಕ್ತಿದ ಫೋಟೋ ಬಾಲ್ಯದ ವ್ಯವಸ್ಥೆ ಇತ್ತಂಡ ಅವೆಲ್ಲ ತುವೆರೆಗೆ ಹಾಪುಂಡು ನಂಕಲ್ಪ ಬೊಡಾಯಿನಿ ಆ ವ್ಯಕ್ತಿನ ಬಾಡಿ ಫ್ರೀಕ್ವೆನ್ಸಿ ಆ ವ್ಯಕ್ತಿನ ಆಧ್ಯಾತ್ಮಿಕ ಶಕ್ತಿನ ಮತ್ತು ಒಂದು ಐತ ಮಿತ್ತು ನಮ್ಮ ಅಲತೆನ ಮಲ್ತೊಂದು ಪೂರೆಗೆ ಹಾಕೊಂಡು ಕುಡ್ಲಡೆ ಆಯ್ನಂಚಿನ ಒಂಜಿ 3 ವರ್ಷದ ದುಂಬುಪತಿನಂಚಿನ ಬಾಲೆ ಸ್ಕ್ಯಾನ್ ಮಲ್ತದ್ದು ತೂದು ಈತ ಸಮಯಡು ಬರ್ಕೊಂಡು ಪನ್ನೆಪಗ ಈತ ಸಮಯಡೆ ಬೈದನು ಅಂಚಿತೇನೆ ಏತೋ ಘಟಲೇನು ನಮ್ಮ ತೂತ
ಒಂಜಿ ವೇಳೆ ಬರ್ಪೇರು ಇಜ್ಜಿ ಬಂದಾಂಡ ಇಜ್ಜಿ ಐಕ ನಮ್ಮ ಏನ ಮಲ್ಪಡ ಬಂದಾಗ ಆಗಲಿ ಬರ್ಪುಜೇರು ಬಂದ ಪಂಡ್ರಿಗೆ ಆಪುಜಿ ಅತ್ತಾಗಲಿ ಜೀವಡ್ ಇಜ್ಜೆರು ಅಂದ್ ಪಂಡ್ರಿಗೆ ಅಪ್ಪಾಗ ಏನ ಮಲ್ಪ ಬಂದಾಗ ನಮ್ಮಲ್ಲೊಂಜಿ ದೇವೇಡ ಪ್ರಾರ್ಥನೆ ಮಲ್ಪ ಆಗಲಿ ಬರಾಡು ಇಂಚಿತ್ತಿನ ಸೂಚನೆ ಅನ್ಕೊರಪ್ಪ ಇಜ್ಜಿ ಬಂದಾಂಡ ಐಕ ಬೇತೇನಲ್ಲ ಪೂರಕವೈನಂಚಿನ ಕೆಲವೊಂಜಿ ವಿಚಾರ ಒಪ್ಪುಂಡು ಅವಿನ ತಡೆ ಉಪ್ಪರಿಗೆ ಅವು ಅಜ್ಜಿ ಬಂದಾಂಡ ಒಲ್ಲೊಂಜಿ ಬಂಧನ ಉಪ್ಪರಿಗೆ ಅವು ಅದು ಕೆಲವರು ಸರಿ ಮನಸಾಲ ಅದು ಮರಳು ಬರ್ತದ ಬಿಂಗಿರಿ ಅದ ಬೋಪಿನ ಕೊಲ್ಲ ಒಳ್ಳೆ ರೆತೋ ಕಡೆ ಆತನಂಚ ಒಂದು ಆಗಲ ಆಧ್ಯಾತ್ಮಿಕ ವಾದ ಬಂದಾಗ ದೈವದ ಆವಡು ದೇವರನವಡು ಇಲ್ಲಗಾವಡು ಅಥವಾ ಪ್ರೇತವಾದ ಇಂಚಿತ್ತಿನಲ್ಲೂ ತುವೇರೆ ಕಾಪುಂಡು ಐಟ್ ಬೇತೆ ಬೇತೆ ಸ್ಯಾಂಪಲ್ಸ್ ನಂಗೆ ಉಪಯೋಗ ಮಲ್ಪರೆ ಕಾಪುಂಡು ಒಂಜಿ ವ್ಯಕ್ತಿನ ಚಕ್ರ ಲೆವೆಲ್ ಅವಿನ್ಲ ನಂಗೆ ಸ್ಕ್ಯಾನ್ ಮುಖಾಂತರ ತುವೇರೆ ಕಾಪುಂಡು ಚಕ್ರದ ಕಲರ್ನು ನಂಗೆ ತುವೇರೆ ಕಾಪುಂಡು ಐಟಿತ್ತಿನಂಚಿನ ಬೀಜಾಕ್ಷರದ ಸಾಮರ್ಥ್ಯನ ನಂಗೆ ತುವೇರೆ ಕಾಪುಂಡು ಇಂಚ ಬೇತೆ ಬೇತೆ ರೀತಿಡು ಪರೀಕ್ಷೆ ಮಾಡ್ತದ್ದು ಪಂಡ್ರೆ ಕಾಪುಂಡು ಇಂಚನೆ ಉಂಡು ಪಂದ್ ಕುಡುಂಜಿ ಏನ ಪಂಡರಿ ರಂಜಿ ಅವೇ ಲೇಕರೆಂಟ್ ಅನ್ನೋದ್ರ ಬಗ್ಗೆ ನಮ್ಮ ಪಾತೆರ್ಯ ಲೇಕರೆಂಟ್ ಅನ್ನೋದ್ರ ಬಗ್ಗೆ ಕೂಡ ನೆಟ್ ಪಾತೆರ್ಗೆ ಎದುರು ಪಾತೆರ್ಗ ಮುಲ್ಪ ಈ ಸ್ಕ್ಯಾನರ್ ಬಕ್ಕ ಪೆಂಡುಲಮ್ ನೇರವಾದ ನಂಗೆ ಪಾತೆರ ಹಾಕೊಂಡು ಲೇಕರೆಂಟ್ ಅನ್ನ ಇಂಚೊಂಡು ಬಂದಾಗ ಒಂಚೂರು ನಂಗೆ ಅವಿನ ಉಪಯೋಗ ಮಲ್ಪರಿಗೆ ಕಷ್ಟ ನಮ್ಮಡಲಿತ್ತ ಲೇಕರೆಂಟ್ ಉಂಡು ಅವು ಅಭ್ಯಾಸ ಆತಂಡು ಅಂಡ ಐಟ್ ನಿಯಮಲುಂಡು ನಮ್ಮ ಕೈಟೋಲ ಮೆಟಲ್ ಉಪ್ಪೆರೆ ಬಲ್ಲಿ ಉಪಯೋಗ ಮಲ್ಪನಾಗ ಅಂಚ ಸರಿ ನಮ್ಮ ಸಾದಿ ಬೋಲ್ಬಿಡು ಕಾರ್ಯಕ್ರಮಗಳು ಹೆಚ್ಚಾದ ಜನಕುಲ್ಕೆ ಪ್ರಶ್ನೆಗಳಿಗೆ ಮಾತ್ರ ಉತ್ತರ ಬಂದ್ಪ ಅಪ್ಪ ಕೆಲವು ಸರಿ ಈ ಸಂಗತಿಲಿ ಪಂಡ್ರೆ ಆ್ಯಪ್ ಚರ್ಚೆ ಮಾಡ್ಬಿಡ ಇದೆ ಒರಿಯಾಗಿ ಬರ್ಪಿನ ಸೀಕ್ ಇಂಚಿನ ಸೀಕ್ ಬರ್ಕೊಂಡು ಇಂಚಿನ ಸಮಯ ಬರ್ಕೊಂಡು ಬಂದು ಪೆಂಡುಲಮ್ಡು ಅದನ್ನ ಸ್ಕ್ಯಾನ್ ಆಡ್ಕೊಂಡ್ರೆ ಸಾಧ್ಯತೆ ಉಂಟು ವಾ ಪೆಂಡುಲಮ್ಡಲ್ಲ ನಂಗೆ ಪಾತ್ರೆಗೆ ಹಾಕೊಂಡು ಈ ಸ್ಕ್ಯಾನರ್ ಮುಖಾಂತರ ನಮ್ಮ ದೇಹಡು ವಾ ಚಕ್ರಡು ವ್ಯತ್ಯಾಸ ಉಂಡು ವಾ ಚಕ್ರಡು ವ್ಯತ್ಯಾಸ ಉಂಡು ಪಂತುವರೆಗೆ ಹಾಕೊಂಡು ಆ ಚಕ್ರಕ್ಕೆ ಸಂಬಂಧಪಟ್ಟಿನ ಏತು ಪಾರ್ಟ್ ಉಂಡ ಆ ಪಾಟಡು ವಾ ಪಾಟಡು ಒಂಜಿ ತೂಂದು ಪೊರೆಗೆ ಹಾಕೊಂಡು ಇಂಚಿತ್ತಿನ ಬರ್ರಿಗೆ ಸಾಧ್ಯತೆ ಉಂಡು ಒಂದು ಪಾತ್ರೆಗೆ ಹಾಕೊಂಡು ಅಂಚೆ ಇಂಚಿತ್ತಿನ ಕೆಲಸನೇ ತಿಕ್ಕೊಂಡು ಇಂಚಿತ್ತಿನ ಕಡೆದೇ ಪೊದು ಬರ್ಕೊಂಡು ಇಂಚಿತ್ತಿನ ಪೊರ್ತುರೆ ಇಲ್ಲ ಹಾಕೊಂಡು ಈ ಮಾತು ಆಂಡ ಒಂಜಿ ನಂಬಿಕೆ ಬೋಡು ಒಂಜಿ ಮುಖ್ಯವಾದ ಏನ ಪನ್ಪಿನ ಬಂದಾಗ ಇನಿಕ್ ಜನಕುಲೆಗೆ ಕಣ್ಣಿಗೆ ಪುಸತಾಯಿ ನಂಚಿನ ತೋಜುನು ಅಪ್ಪಾಗ ಕೆಲವರಿಗೆ ಒಂಜಿ ಯೋಚನೆ ಪುನೊಂದು ಒಲ್ತಾ ಬಂದು ನೆತ್ತ ಬಗ್ಗೆ ಯಾನು ಸುರುಟ್ಲ ಐತೆ ಪನೊಂದು ಬರ್ಪಿನಿ ಅತ್ತೆ ಎಷ್ಟೋ ಜನ ಪನ್ನೋಕ್ಲ ಇಂಜಿನ ತಿರ್ಗ ಒಂದುಲೆ ಪಕ್ಕಡೆ ಹೆಚ್ಚಿನ ಲಂಚನೆ ಸುರುಟು ಈ ನಮ್ಮ ಕರ್ನಾಟಕಕ್ಕೆ ಪೆಂಡುಲಂ ಬಂದಾಗ ಹೆಚ್ಚಿನ ಅವೇನೇ ಪಾತಿರ್ತಾರೆ ಅದು ಮೇಸ್ತ್ರಿ ಉಪಯೋಗ ಗುಂಡು ಪಾತಿರ್ವೇರು ಸಾಧ್ಯನೇ ಇಜ್ಜಿ ಅವು ಇಡೀ ವಿಶ್ವಡು ಉಂಡವು ನಮ್ಮ ತೆರೆದಿನ ಈ ಸಮಯ ನಮ್ಮ ಯೂಟ್ಯೂಬ್ ಆತರ ಗೂಗಲ್ ಹೋದು ಸರ್ಚ್ ಮಾಡ್ತಾಡ ಪೆಂಡುಲಂ ಬಂದು ನಂಗೆ ಬೊಡಾಯ್ನಾತು ವ್ಯಕ್ತಿ ಇಡೀ ವಿಶ್ವಡ್ ತೋಜೊಂದುಲ್ಲೇರು ಈ ಸ್ಕ್ಯಾನರ್ದ ಬಗ್ಗೆ ಎಲ್ಲ ನಂಗೆ ಮಾಹಿತಿ ಉಂಟು ಲೇಕರ್ ಆಂಟೆನದ ಬಗ್ಗೆ ಎಲ್ಲ ಮಾಹಿತಿ ಉಂಟು ಸರಿ ಬಗ್ಗೆ ಕೊಡಲ್ಲ ಚರ್ಚೆ ದುಂಬು ಕೊರಕ ಬಂದ್ರೆ ಇನ್ನು ವಿಚಾರ ಮಲ್ತೊಂದಲ್ಲ ಒಂಜಿ ಕಡೆ ಸುವರ್ಣ ತ್ರಿಭುಜ ಪನ್ನಂಚಿತ್ತಿನ ಬೋಟು ಮುರ್ಕುನಂಚಿತ್ತಿನ ಪೊರ್ತರು ಸುರುತ ಸರ್ತಿ ಬಹುಶಃ ಹೆಂಗೊತ್ತಿತ್ತಿಲ್ಲ ಕೂಡ ಸುರುತ ಸರ್ತಿ ಆ ಮುರ್ಕುದುಂಡು ಅವು ನೀರು ಪಾಲಾತನ ಮನ್ಚಿತ್ತಿನ ವಿಚಾರ ಬಗ್ಗೆ ಏನಾರು ಗುರುಜಿ ಸಾಯೇಶ್ವರ್ ಇನ್ನು ಅವು ನಿಜ ಆತಂದೆ ಪಂಡ ನೌಕಾಪಡೆ ಭಾರತದ ನೌಕಾಪಡೆ ಅವೇನು ಅಂದು ಪನ್ನಂಚ ಪಂತನ ಜನಕುಲ್ ದಾದಾ ತೆರ ಪನ್ನವು ಇನ್ನಿಕ್ಲ ಸರಿ ಗೊತ್ತುಜಿ ಬದುಕದ ಬರಡು ಬಂದು ನಮ್ಮ ಮಾತೆರಲ್ಲ ನಮ್ಮ ನಂಬಿಂಚಿತ್ತಿನ ಸತ್ಯೊಲೆಡ ದೈವಲೆಡ ಪ್ರಾರ್ಥನೆ ಮಲ್ಪುಗ ಬಂದು ಪರೊಂದು ಕುಡಲಾತ್ ವಿಚಾರ ದುಮ್ಕೊಂಡ್ರೆಲ್ಲ ಕುಡಲಾತ್ ವಿಚಾರನ ಚರ್ತ ಮಲ್ಪರೆಲ್ಲ ಬಂತ ಬಿಡ್ತಾರೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಜನಧ್ವನಿ ಈ ಲೇಸಕನಿಕಲಿನ ಕೊಡ್ರ ಮೊಕ್ಕೆ ಹಿಡಿದುಕೊಂಡಲ್ಲ ಇನ್ನೇ ಒಂದು ವಿಶೇಷವನ್ನ ವಿಚಾರವನ್ನು ಪತ್ತೊಂದು ವಿಚಾರ ಚರ್ತ ಮಲ್ತೊಂದಲ್ಲ ಒತ್ತಗುಲ್ದೇರು ಗುರುಜಿ ಸಾಯೇಶ್ವರ್ ನಿಕಲೆ ಮಾತಿರಗಲ ಪೊಲವು ಪುನರ್ ಪ್ರತಿ ವಾರಲ ಬರ್ಪೇರು ಸಾದಿ ಬೋಲ್ಪವನ್ನು ಚಿತ್ತನೆಲೆ ಸರ್ ಪ್ರತಿ ಶನಿವಾರ ನಿಕಲ್ನ ಪ್ರಶ್ನೆಲೆಗೆ ಉತ್ತರವನ್ ಪೇರು ಬಹುಶಃ ಕುಡಂಜಲ್ಪ ಲೆಪ್ಪು ಕಾತೊಂದು ಎನ್ನುವೆ. ಹಲೋ ಸರಿ ಬಂದಲೆ ಇನ್ನು ಲೆಪ್ಪುಡುತ್ತಲ ವಿಶೇಷವಾದ 6-10 ಪೆಂಡುಲಮುಡು ದಾದ ಶಕ್ತಿ ಉಂಡು 10-6-10 ಆ ಜರ್ಮನಿದ ಬಹುಶಃ ಆ ಸ್ಕ್ಯಾನರ್ಡ್ ದಾದ ಶಕ್ತಿ ಉಂಡು ಇತ್ತೆ ಕುಡಂಜಿ ಉಂಡು ಲೇಖನಿ ಲೇಕರ್ ಎಂಟನ ಪನ್ಪ ಇಂಚಿತ್ತಿನ ಒಂಜಿ ಸಾಧನಲ ಉಂಡು ಒಂದು ಬಾರಿ ಮುಖ್ಯವಾಯಿನಂಚಿನ ಸಾಧನ ಅಂಡ್ ಅವನೇನು ಉಪಯೋಗ ಮಲ್ಪೆರುವಂತೆ ತಾಳ್ಮೆ ಬೋಡ್ಬೇಕು ಅಂತೆ ಕಷ್ಟ ನೆಟ್ ಡಿಗ್ರಿ ಸುಕ್ಕೊಂಡು ಪ್ರತಿ ಒಂಜಿ ಸಮಸ್ಯೆನ ತೂಯಿ ನೆರೆದ ಬಕ್ಕ ಅವನೇನು ನಮ್ಮ ಸಾಮಾನ್ಯ ಸ್ಥಿತಿಗೆ ಪತ್ತಂಬರೋಡು ನ್ಯೂಟ್ರಲೈಸ್ ಬನ್ಪ ಸಾಮಾನ್ಯ ಸ್ಥಿತಿಗೆ ಪತ್ತಂಬರೋಡು ಅವಿಡ್ದ ಬಕ್ಕ ಅವನೇನು ಉಪಯೋಗ ಮಲ್ಪನ ನಮ್ಮ ವಿವರೀತಿದ ಬಶೀರ್ ಪನ್ನೆರಡು ಮಂಜಿ ಪಾತ್ರ ಪಂಡ್ರೆ ಬಾಯ್ಕು ತೂಪಿನ ಕಲೆ ಕೆಲವರು ಎನ್ನರ ಆ ಕಾಲಿ ಗುಂಡು ಕಲ್ಲನ್ನು ಪತ್ತೆ ಎಂಜಿನ ತಿರ್ಗಾವೆ ಸುಮಾರು ಜನ ಎನ್ನುದು ಪರ್ಯಾವ ಪೆಂಡುಲ ಮಂಡ ಕಾಲಿ ಅಂಚಿತ್ತಿನ ತೈತೆ ಪಿರೋಡು ವಿಜ್ಞಾನ ಅಲ್ಲ ವಿಜ್ಞಾನ
ಆತ್ಮಶಕ್ತಿ ಒಂದು ಪೂರ ವಿಶ್ವಶಕ್ತಿ ಸೇರ್ನ ಮಾತ್ರ ಇಟ್ ಕೆಲಸ ಆಪಿನಿ ಇನಿಕ್ ಎಪ್ಪಲ ಪನ್ಪಿನಿ ಆತೆ ನಮ್ಮ ಅಂಗಾಂಗ ಪತ್ತೊಂದು ನಮ್ಮ ಬೊಡಾಯ್ನಾತ್ ಉಂಡು ಬಂದು ಯೋಚನೆ ಮಲ್ಪದ ಬೊಡ್ತಿನಾಥ ಶಕ್ತಿ ಉಪ್ಪುಂಡು ನಂಗೆ ಗೊತ್ತು ಬಟ್ ಏನಾತನು ಬಂದಾಗ ಇನಿ ನಮ್ಮ ಅಂಗಾಂಗ ಪತ್ತೊಂದು ಉಲ್ಲಾ ಬಂದು ಇನಿ ಕೊಂಚ ಜನರೇಟರ್ ಸ್ಟಾರ್ಟ್ ಮಾಡ್ಕೊಂಡ ಲೈಕ್ ಡಿಸಿಲ್ ಮಾಡೋಡು ಖಂಡಿತ ಪ್ರತಿ ಒಂಜಿ ಓವೆನ್ಲ ನಮ್ಮ ಚಾಲನೆ ಮಾಡ್ಕೊಂಡು ಬಂದ ಈ ಕಾಯಿನ ಅಂಚನೆ ಇನಿಗಿತ್ತ ಒಂಜಿ ಟಿವಿ ಚಾಲನೆ ಮಾಡ್ಕೊಂಡಲ್ಲ ಕರೆಂಟ್ ಬೋರ್ಡ್ ಕರೆಂಟ್ ಇಜ್ಜಿದ ದಾಲೇಜ್ ಖಂಡಿತ ಅಂಚನೆ ಇನಿಕ್ ನಮ್ಮ ಚಾಲನೆ ಉಳ್ಳ ಬಂದಾನೆ ನಮ್ಮ ಒಳ್ಳೆಯದು ಆತ್ಮಶಕ್ತಿ ಅವೇ ಸರ್ವಲ ಅವು ಪರಮಾತ್ಮನ ಶಕ್ತಿ ಆ ಶಕ್ತಿನ ಜಾಗರಣ ಮಲ್ಪರಿಗೆ ಪ್ರತಿಯೊರಿಯಾಗಲ ಹಾಕೊಂಡು ಒಂದಿನ ಇನಿ ಗುರುಜೆ ಮಲ್ಪಡು ಅತ್ತ ನವೀನರೇ ಮಲ್ಪಡು ಅತ್ತ ಇಂಚಿನ ಸ್ವಾಮಿಲೇ ಮಲ್ಪಡು ಇಂಚಿತ್ತಿನ ಆಯನೆ ಮಲ್ಪಡು ಖಂಡಿತವಾದ ಲೆಚ್ಚಿ ಸರಿಯಾದ ಆಯನ ಬಗ್ಗೆ ಆಯ ಏರು ಅರ್ಥ ಮಲ್ತೊಂಬೆನಾ ಆಯನ ಬಗ್ಗೆ ಅರ್ಥ ಮಲ್ತಿನಾಗ ಸಾಧನೆ ಮಲ್ಪರೆಗೆ ಹಾಕೊಂಡು ಬೇತೆ ಬೇತೆ ರೀತಿಯ ಅವಕಾಶ ಉಂಟು ಪ್ರತಿಯೊರಿಗೆಲ್ಲ ಒಂಜಿ ದಿವ್ಯ ಶಕ್ತಿ ಪನ್ನಾಗ ಒಂಜಿ ಮೂಜಿನೆ ಕಣ್ಣನ್ನು ಓಪನ್ ಮಲ್ಪನಾಥ ಶಕ್ತಿ ಆ ವ್ಯಕ್ತಿಡ್ ಒಪ್ಕೊಂಡು ನೆಕ್ ವಾ ರೀತಿಡ್ ಬೋಡು ಎಂಚ ಬೋಡು ವಾ ರೀತಿದ ಮಂತ್ರ ಬೋಡು ವಾ ರೀತಿದ ಶ್ಲೋಕ ಪನೋಡು ಇನ್ನು ಎತ್ತೋ ವ್ಯಕ್ತಿಲ್ ನಿರಂತರವಾದ ಮಂತ್ರನ ಪಾತಿರುವೇರು ನಿರಂತರವಾದ ಸಾಧನೆ ಪನ್ಪಿನ ತಾದಿಗೆ ಬೋಪೇರು ಎತ್ತೋ ವ್ಯಕ್ತಿಲ್ ಉಂಡು ಬತ್ತದು ಗುರುಕುಲ ಯಾನ ಎಡಮ ವರ್ಷ ಆಂಡು ಸಾಧನೆ ಮಲ್ಪರಿಬೋದು ಇಂಕ್ ದಾಲಾತಜಿ ಸರಿ ಆಂಡ ಆ ಕ್ರಮಟ್ಟು ಮಲ್ತೊಂದು ಲೇಪನ್ ಪೇನೆ ಮುಖ್ಯವಾದ ಅಂಚಿನ ಬೋರ್ಡು ದೇಪನ್ನಾಗ ಮುಖ್ಯವಾದ ಬೋರ್ಡ್ ಆತೀನಿ ಕುಂಡಲಿನಿ ಜಾಗರಣ ಮನ್ಪ ದೇಪನ್ನಾಗ ನಮ್ಮ 7 ಚಕ್ರನು ವ್ಯವಸ್ಥೆ ಹಿಡಿದಿದ್ದು ನಮ್ಮ ಕುಂಡಲಿನಿ ಪನ್ನಾಗ ನಂಗೆ ಆಕಾಶ ತತ್ವನು ಗೆತೊಮಿನಂಚಿನ ಶಕ್ತಿ ಬೋರ್ಡು ಪೃಥ್ವಿ ತತ್ವನು ವೈತಮಿನಂಚಿನ ಶಕ್ತಿ ನಂಕಿತ್ತನ ಮಾತ್ರ ನಮ್ಮ ಸಾಧನೆ ಮಲ್ಪರಿಗೆ ಸಾಧ್ಯ ಆಪಿನಿ ಪ್ರತಿ ಒಂಜಿ ವ್ಯಕ್ತಿಗಳ ಒಂದು ಸಾಧ್ಯತೆ ಉಂಟು ದೇಪನ್ನಾಗ ಏರೋ ಒಂಜಿ ವ್ಯಕ್ತಿ ಮರಣಿ ಬರ್ತಿರ್ತಾರೆ ಅರೆಗೆ ಯಾನು ಬರ್ಪಿನ ಬರ್ತದೆ ಯಾರು ಏನೋ ಒಂಜಿ ಯೋಚನೆ ಮಾಡ್ತಂದು ಬೈತಾರೆ ಅವೇ ಶಬ್ದನ ಏನು ಮಲ್ಪ ಬನ್ನಾಗ ಪಾತಾರೆ ಅರೆ ವಿಚಿತ್ರ ದೇಪನ್ನಾಗ ಆ ವ್ಯಕ್ತಿಲ ಸಾಧಕೇನೆ ಆ ವ್ಯಕ್ತಿಲ ಮೈಂಡ್ ಸ್ಕ್ಯಾನ್ ಆಯ್ನಕ್ಕ ಆ ವ್ಯಕ್ತಿಲ ಸಾಧಕೇನೆ ಆ ವ್ಯಕ್ತಿಯನ್ನು ಯೋಚನೆ ಮಾಡ್ತಂದು ಬೈದಿನ ಆ ಶಬ್ದವನ್ನು ಏನು ಬರ್ತಿನ ಬಗ್ಗೆ ಪಾತಾರೆ ಯಾರಿಗೆ ಬಾರಿ ಶಾಕ್ ಅಂಚ ಪ್ರತಿ ಒರಿಯಡಲ ಒಂದು ಸಾಧ್ಯತೆ ನಂಗೆ ಗೊತ್ತುಂಟು ಕೆಲವೊಂದು ಸರ್ತಿ ನಮ್ಮ ಎರನೇ ಎನ್ನುವ ಇತ್ತು ಇಲ್ಲಾಡಕೋದೊಂದು ನಮ್ಮ ಇತ್ತ ಎರನೇ ಎನ್ಯ ಅವೇ ಬರ್ತದಾಗಲ್ಲ ಫೋನ್ ಬರ್ತೀನಿ ನಂಗೆ ಖಂಡಿತ ಸರಿ ಟೆಲಿಗ್ರಾಮ್ ರೀತಿಲಿ ಅಂಚ ಪ್ರತಿಯೊರಿಯಾಗಲ ಸಾಧನೆ ಮಲ್ಪರೆಗೆ ಹಾಕೊಂಡು ಐಟು ವಿಶೇಷವಾದ ಈ ವೈಜ್ಞಾನಿಕವಾದ ಸೈಂಟಿಫಿಕ್ ಆದ ನಮ್ಮ ಉಪಯೋಗ ಮಲ್ಪನಾಡ ಒಂದು ನಮ್ಮ ಲೇಖರ ಎಂಟನ ಪನ್ಪ ಒಂದೆಟ್ಲ ನಂಗೆ ಬೋಟದ ಆ ವಿಚಾರ ನಮ್ಮ ನೆಟ್ಟು ತೂಯ ಒಂದೇ ಬೋಟದ ಪಿಕ್ಚರ್ ಎಕ್ಕಡೆ ತೋಪ ಒಂದೆಟ್ಲ ನಮ್ಮ ತುಯ್ನ ಪಗ ನಂಗೆ ಎಂಚಾಪುಣ ಪನ್ನಗ ನ್ಯೂಟ್ರಲೈಸ್ ಅವೆರ್ದು ಬೊಕ್ಕ ಬೋಟದ ಬಗ್ಗೆ ನಮ್ಮ ಎಂಚ ಉಂಡು ವ್ಯವಸ್ಥೆ ಎಂಚ ಉಂಡು ಧನಾತ್ಮಕವಾದುಂಡ ಪನ್ಪಿನ ವಿಚಾರ ನಮ್ಮ ತುವೇರೆ ಪೋಪ ಡಿಗ್ರೀಸ್ ದಿವಾಡು 10 ನೆಟ್ಲ ಬಹುಶಃ ಮುದ್ರೆ ಉಂಡು ಐಕ್ ಮುದ್ರೆ ಉಂಡು ಐಕ್ ನಮ್ಮ ಕೇಚರಿ ಮತ್ತೆ ಒಂದು ಸ್ಕ್ಯಾನ್ ಒಂದು ಒವೇ ರೀತಿಯ ಫಲಿತಾಂಶ ಕೊರ್ಪುಜಿ ಅಡೆಗೆ ಹೊಂದುದುಂಡು ತಟಸ್ಥವಾದ ಉಂಡು ಅವೇನೇ ನಮ್ಮ ಕಾರ್ಡ್ ಸ್ಕ್ಯಾನ್ ಮಾಡ್ತಾರೆ ಬಂದಂಡ ಈ ಕಾರ್ಡ್ ಏತ್ ಶಕ್ತಿ ಉಂಟು ಬಂದ್ಬಿನವೆ ನಮ್ಮ ತುವೇರೆ ಪೋಯ್ ಬಂದಂಡ ನ್ಯೂಟ್ರಲೈಸ್ ತೊಟ್ಟುಗು ಬಹುಶಃ ಕೆಲವರು ಎನ್ನರಣ್ಣ ಕಾರ್ಡ್ ಇಯರ್ನಂದು ಅವಳ ಬಟ್ಟ ಪಂದೆ ಬಿಡ್ಕೊ ಎನ್ನಲೆ ನವೀನ್ ಶೆಟ್ಟನ ಕಾರ್ಡ್ ಏತ್ ಎನರ್ಜಿ ಉಂಡು ಆ ಕಾರ್ಡ್ ಆ ಕಾರ್ಡ್ ಸರಿಯಾದ ಒಂದು ಪೂರ್ಣವೆನಂಚಿನ ಧನಾತ್ಮಕ ಶಕ್ತಿ ಉಂಡು ಬಂದು ತೋಜಾಂಡು ಏಪಲ ತಟಸ್ಥವಾದಿತ್ತಂಡ ನಕಾರಾತ್ಮಕ ಶಕ್ತಿನ ತೋಜಾಂಡು ಒಂದು ಪೂರ್ಣವೆನಂಚಿನ ಡೌನ್ ಮೂಮೆಂಟ್ ಬತ್ತನ್ ಪಂದಾಂಡ ಧನಾತ್ಮಕ ಐಟ್ 180 ಡಿಗ್ರಿ 360 ಡಿಗ್ರಿ ಇಂಚಿತ್ತಿನ ಲೆಕ್ಕಾಚಾರನೆಲ್ಲ ತೂವೆರೆಗೆ ಹಾಕೊಂಡು ಅಂಚ ಈ ಉಪಕರಣ ಭಾರಿ ಉತ್ತಮವೆನಂಚಿನ ಫಲಿತಾಂಶ ಕೊರ್ಪುಂಡು ಇರಗೆ ಈ ವಾತಾವರಣದ ಎನರ್ಜಿನ ತೂವೆರೆಗೆ ಹಾಕೊಂಡು ನಮ್ಮ ಬಾಡಿದ ಆರ ಲೆವೆಲ್ ಅಂಡ ಡಿಗ್ರೀಸ್ ಲೆಕ್ಕಾಚಾರ ಐತೇನೆ ಹಿಡಿದವ್ರ ಅಂತ ನಂಗೆ ಕಷ್ಟ ಆಪುಂಡು ಶೈಟ್ಲ ಪ್ರತಿ ಸರಿ ಪ್ರತಿಯೊಂದು ವಿಚಾರಗಳು ತಟಸ್ಥ ಮಲ್ಪಡಾಪುಂಡು ಇತ್ತೆ ಏನೈತೆ ಕಾಡದ ತುಯ್ಯ ಕೂಡ ತಟಸ್ಥ ಮಲ್ಪಡು ಸೀದಬಹುದು ಕೂಡ ಸರಿಯಾದ ರೀತಿದ ಅವೇನು ಅಂಚ ಮಲ್ತೊಂದು ಹೋಗ್ಬೇರು ಬಟ್ ಅವು ಫಲಿತಾಂಶ ನೆತ್ತವು ಇರು ಕೈಟ್ ರಿಂಗ್ ಬಾಡ್ದು ವಾಚ್ ಬಾಡ್ದು ನೆಟ್ ಆಪುಚಿ ಮೆಟಲ್ ಅಂಚದುಪ್ಪನ ಕಷ್ಟ ಈ ಸ್ಕ್ಯಾನರ್ ಪೆಂಡುಲಮ್ ಅಂಚಿತ್ತಿನ ಮೂಲ ಸಮಸ್ಯೆ ಬರ್ಪುಚಿ ಅಂಚನೆ ಐತೆ ಅಕಡೆ ಅನ್ಕೆಂಡೆ ಸೀಕ್ ಬರ್ಪಿನ ಅಂತ ಓಲಿಯಾ
ಆತನ ಹೆಂಚಿನ ಸಮಸ್ಯೆ ಇಲ್ಲದ ನಾಗನ ಸಮಸ್ಯೆ ಅಂತ ಹೋಲ್ಯ ಅಪರ ನೆಟ್ಲ ತೋರೆ ಸಾಧ್ಯ ಇವರಿಗೆ ಲೇ ಕರೆಂಟ್ನೆಲ್ಲ ಉಪಯೋಗ ಮಲ್ಪೆರೆಗೆ ಹಾಕೊಂಡು ಐತೊಟ್ಟಿಗೂ ಪೆಂಡುಲಮ್ ಅವಡು ಈ ಸ್ಕ್ಯಾನರ್ ಅವಡು ಐಟು ತೂರಿಗೆ ಹಾಕೊಂಡು ಇನ್ನಿಕ್ಕಿತ್ತೆ ಒಂಜಿ ನಮ್ಮ ಇಲ್ಲು ದೆತೊಂಬ ಪಂದಾಂಡಲ್ಲ ಆ ಇಲ್ಲಾಡಿ ಏತ್ ಎನರ್ಜಿ ಉಂಡು ಸರಿ ಆಪಿನುಂಡು ಇಲ್ಲ ದೆತನಿ ಒಕ್ಕ ಅಕುಲ ಅಲಕ್ಕ ನೆಲಪತ್ತನೇ ಉಂಡು ಇನಿ ಕೆಂಚೊಪ್ಪುನು ಬಂದಾಗ ಎಡ್ಡೆ ವಾತಾವರಣ ಇತ್ತಂಡ ನಮ್ಮಲ ಖುಷಿ ಪಡೆವ ಹಾಳು ವಾತಾವರಣ ಇತ್ತಂಡ ಆ ಇಲ್ಲಾಡು ಸಮಸ್ಯೆಲೆ ಜಾಸ್ತಿ ಬರ್ಪಿನಿ ವಾದಲು ಬರ್ಪಿನಿ ಮನಸ್ತಾಪಲು ಬರ್ಪಿನಿ ಆರೋಗ್ಯ ಹಾಲಾಪಿನಿ ಅನೇನಿಕ್ ಜಿಯೋಪಥಿಕ್ ಸ್ಟ್ರೆಸ್ ಪಂಪನಮ ಭೂಮಿದ ಒತ್ತಡ ನಮ್ಮ ಪನ್ನಗ ನಾಗಬೀದಿ ಪಂಪಿನ ವಿಚಾರ ಪಾತಿರುವ ಒಂದು ವಿಶ್ವದಾದ್ಯಂತ ಪೂರ ಕಡೆ ಇಟ್ಲೊಂಡು ನಮ್ಮೊಂದಿನ ಜಿಯೋಪಥಿಕ್ ಸ್ಟ್ರೆಸ್ ಪಂತು ಎಡ ನಂಗೆ ಐಟು ಪೂರ್ಣವೈನಂಚಿನ ಮಾಹಿತಿಲು ಬರ್ಕೊಂಡು ಅವೇನು ನಂಗೆ ತೂರಿಗೆ ಹಾಪುಂಡು ಆ ರೀತಿ ಅವು ಬರೋದುಂಡು ಎಂಚ ಬರೋದುಂಡು ಇತ್ತೆ ಕೆಲವೊಂದು ಕಡೆ ಏನು ಹಾಪುಂಡು ಬಂದಾಗ ಸ್ಟ್ರೈಟ್ ಲೈನ್ ಬರ್ಕೊಂಡು ಕ್ರಾಸ್ ಲೈನ್ ಕರಿ ಲೈನ್ ಇಂಚ ಬರೋ ಬರ್ಕೊಂಡು ಒಂದೇ ನಮ್ಮ ಸರಿಯಾದ ತೂದು ಒಲ್ಪ ಒಂದು ಟೈ ಹಾಪುಂಡ ಪನ್ನ ಒಲ್ಪ ಒಂದು ಕ್ರಾಸ್ ಹಾಪುಂಡ ಸ್ಟ್ರೈಟ್ ಲೈನ್ ಬೊಕ್ಕ ಕ್ರಾಸ್ ಲೈನ್ ವರ್ಜಂಟಲ್ ಬೊಕ್ಕ ವರ್ಟಿಕಲ್ ಈ ಲೈನ್ ಏಪನ ಮಲ್ಪ ಒಂಜಿ ಕಡೆ ಸೇರಿಯಾಪುಂಡ ಸೇರುಂಡ ಆ ಮಧ್ಯದ ಇಟ್ಟು ಏರಿ ಇಲ್ಲು ಕಟ್ಟುವೆರ ಅವು 100% ಕ್ಯಾನ್ಸರ್ ಆ ಇಲ್ಲಾಡಿ ಏರುಲ್ಲೇರ ಒಂದೇ ಕೊಂಚ ಇಲ್ಲು ತಿಕ್ಕದಂಡು ಒಂಜಿಲ್ಲಿ ಅನ್ ತೂತೇನೆ ಚೋಕ್ಲೇಟ್ದು ಮಲ್ಲಗಲಿ ಮಾತ್ರೆಗಳೆಲ್ಲ ಕ್ಯಾನ್ಸರ್ ಆ ದೋಷ ಹೊಡೆದ ಜಾಗದ ಆ ಜಾಗದ ಇದು ಕುಡಂಜಿ ಗುರುಜಿತೆ ಎಂಜಿನಲ್ಲ ಇಲ್ಲ ಜಾಗ ಒಂದೆರಡು ಇತ್ತದ ಒಂದೆಟ್ಟು ಐಡ್ಲ ಮುಖ್ಯ ಅಂದಾದ್ರೆ ಒಂಜಿ ನೀರು ತಿಕ್ಕುಣ ಅಂದ್ ನೀರು ಜಿಂದಂಡ ಬದುಕರ್ನೆ ಸಾಧ್ಯ ಅಂಜೆ ಎತ್ತೋ ಜನ ಎತ್ತೋ ತೋಡುವೆರು ಗೂಲ್ ತೋಡುವೆರು ನೀರು ತಿಕ್ಕುಜಿ ಬೋರಿ ಒಂದು ಆಡ್ಬೇರು ತಿಕ್ಕುಜಿ ನೆಟ್ಟು ತಾದ ಸಾಧ್ಯ ಅಂಡೆ ಏತಂದೆಡು ತಿಕ್ಕೊಂಡು ಸುರುಟಾದ ಎಂಚ ತಗೋಡು ಬಂದಾಗ ನೀರ್ದ ಪಾಯಿಂಟ್ ಏನೇ ತೂಪಿನತ್ತು ನಮ್ಮ ಎನ್ನಿಕೇನ ಮಲ್ಪ ಬಂದಾಗ ಒಂಜಿ ನೀರು ತೂಪಿನಾಗಲೇನು ಜಲಶೋಧ ಕಂಡ್ರೆ ತಂದು ಬರ್ತದೆ ನೀರ್ದ ಪಾಯಿಂಟ್ ತೂಲಂದು ಬಂದಪ ನಿಜವಾದ ಅಂಚತ್ತು ಸುರುಟಾದ ನಮ್ಮ ತಗೋಡು ಈ ಭೂಮಿಡು ಈ ಇಲ್ಲಾಗ ಬುಡಾಯ್ನಾಥ ನೀರು ತಿಕ್ಕೊಂಡು ಬಂದ ವ್ಯವಸ್ಥೆ ತಗೋಡು ನಮ್ಮ ತಿಕ್ಕೊಂಡು ಬಂದನ ಮಾತ್ರ ಶೋಧ ಮಲ್ಪೆರಿಗೆ ಪೋಡು ಒಂಜ್ ವೇಳೆ ನೀರು ತಿಕ್ಕುಜಿ ಬಂದನ ನಮ್ಮ ಶೋಧ ಮಲ್ತದಿಲ್ಲ ಸರಿ ಅತ್ತೆ ಬೇತೇನಲ್ಲ ಐಕ್ ಆಲ್ಟರ್ನೇಟಿವ್ ಬೇತೇನಲ್ಲ ವಿಚಾರಗಳು ಉಂಡ ಅತ್ತ ಐಕ್ ವಾಸ್ತುಗೂ ವಿರುದ್ಧವಾದ ಒಲ್ಲ ನೀರು ವ್ಯವಸ್ಥೆ ಉಂಡ ಒಂದಿನ ಪುರ ನಮ್ಮ ಒಂದು ಬೋದು ಐಕ್ ಸರಿಯಾದ ನೆಂಚಿನ ನೀರು ಒಂಜಿ ಪಾಯಿಂಟ್ ಬೇರೆಗೆ ಹಾಕೊಂಡು ಕೆಲವೊಂದು ಸರ್ತಿ ಏನಾಪುಂಡು ಬಂದಾಗ ಇನ್ನಿಕ್ ಕೊಂಚ ನಮ್ಮ ಪಾಯಿಂಟ್ ತುಯ್ಯ ಬಂದಾಂಡ ಕೆಲವೊಂದು ಸರ್ತಿ ನಮ್ಮ ಒಂಚೂರು ಅಧಿಕ ಪ್ರಸಂಗ ಮಲ್ಪ ಒಂದು ನಂಗೆ ಒಂಚೂರು ಕಷ್ಟ ಒಂಜಿ ರೆಡ್ ಫಿಟ್ ಎದುರು ಪೋಕ ಅಪಗಲ್ಪ ನೀರದ ಪಾಯಿಂಟ್ ತತ್ತದ ಪೋಕೊಂಡು ಇರೇಗೊಂದು ಪೆಂಡುಲಮುಡು ಸರಿಯಾದ ತೂವೆರೆಗೆ ಹಾಕೊಂಡು ಈ ನೀರ್ದ ಪಾಯಿಂಟ್ ಪೆಂಡುಲಮುಡು ಐತ ಚಲನೆಲ್ಲ ತೂವೆರೆಗೆ ಹಾಕೊಂಡು ನೀರದ ದಂಡು ಒಯ್ಟ ಒಳ್ತುರ್ದು ನೀರದ ದಂಡು ಬರೋದುಂಡು ಕೆಲವು ಸರಿ ನೆಟ ನೀರಿತ್ತು ನೆಟ ಉಪ್ಪುಡುಂದಲ್ಲ ಅವೆಲ್ಲ ನಮ್ಮ ಪರಿಪು ಬೇತೆ ಆಯ್ತು ನಂಗೆ ಸ್ಕ್ಯಾನಿಂಗ್ ಮುಖಾಂತರ ತೂವೆರೆಗೆ ಹಾಕೊಂಡು ಅದು ಬೇತೆ ಬೇತೆ ವೈಜ್ಞಾನಿಕವೈನಂಚಿನ ಕ್ರಮಕ್ಕೂ ಬೆಲೆ ಬೇತೆ ಬೇತೆ ಬೈದಂಡು ಅವತ್ತ ಒಂದೇ ನಮ್ಮ ಪ್ರಾಚೀನ ಕೆಲವೊಂದು ವಿದ್ಯೆಲು ಉಂಡು ಐಟು ಡೌಸಿಂಗ್ ರಾಡ್ ಪನ್ಪ ಈ ಮರತ ಬೇರಿನ ಪಸದು ತೂಪಿನಂಚಿನ ಅವಲ ಸೇಮ್ ಲೇ ಕರೆಂಟ್ ಅನ್ನ ಏನುಂಡ ಸೇಮ್ ಮೆಥಡ್ ಐಕ್ ನಮ್ಮ ಡೌಸಿಂಗ್ ರಾಡ್ ಅವಿಲ್ಲ ನಮ್ಮ ನೀರು ಸರ್ಗೆ ಪಾಡ್ದು ತೂಪಿನಂಚಿನ ಒಂದು ಪುರ ಬೇತೆ ಬೇತೆ ವಿಧಾನಗಳುಂಡು ಒಂದು ವೈಜ್ಞಾನಿಕವಾದ ಉಪ್ಕೊಂಡು ಐತೊಟ್ಟು ವಿಶೇಷವಾದ ನಮ್ಮ ವಾತಾವರಣ ಧನಾತ್ಮಕ ಋಣಾತ್ಮಕ ಶಕ್ತಿ ಬೇರೆ ಜನ ಒಂದು ವಾತಾವರಣ ವಿಶ್ವಶಕ್ತಿ ಅವೇನ್ ಚಪ್ಪುಂಡು ಪನ್ನಾಗ ಇನಿಕ ನಮ್ಮ ಒಂಜಿ ಮುದ್ರೆ ಪಾಡುವ ಕೈತ ಮುದ್ರೆನ ಪನ್ಪನ ಅಂಚನೆ ಭೂಮಿಡ್ಲ ಐತ ಒಂಜಿ ಮುದ್ರೆ ಬುರುಣು ಅವು ವಾ ರೀತಿದ ಆ ಮುದ್ರೆ ಬೂರ್ದುಂಡು ಪನ್ಪಿನವೇನು ನಂಗೆ ಪೆಂಡುಲಮ್ ತೂದು ಅವೇನೇ ನಮ್ಮ ಭೂಮಿಡು ಆ ಮುದ್ರೆನ ಮಲ್ತದ್ದು ಐಕ್ ನಮ್ಮ ಆ ಸಮಯಡ್ ಈತ ಸಮಯ ಬಂದುಂಡು ಅವಾಗ ನಮ್ಮ ಆ ಮುದ್ರೆಗೆ ನಮ್ಮ ಸುತ್ತು ಬತ್ತ ಬಂದಾಂಡ ನಮ್ಮ ಎತ್ತಿನಂಚಿನ ನೆಗೆಟಿವಿಟೀಸ್ ರಿಮೂವ್ ಹಾಕೊಂಡು ದೇವಸ್ಥಾನಕ್ಕಿಂಚ ನಮ್ಮ ಸುತ್ತು ಬರ್ಪನ ಅವಳು ಬುಡಾಪಿನಾಥ್ ಕ್ಷೇತ್ರ ಬುಡಾಪಿನಾಥ್ ಶಕ್ತಿ ಹಂಚಕೊಂಡ ಅಂಚನೆ ವಿಶೇಷವಾದ ಅಂಚಿನ ಶಕ್ತಿ ಭೂಮಿಗೆ ಬರಂದಪ್ಪ ಒಂದಿನ ಪುರ ನಮ್ಮ ತೂವೊಂದು ಪಾಯ ಬಂದಾಂಡ ಇನಿಕ್ ಒಂಜಿ ಮೂಡುಬಿದ್ರೆಡೆ ಒಂಜಿ ವ್ಯಕ್ತಿ ಉಲ್ಲೇರು ಆರು ಇಂಚಿತ್ತಿನ ಮುದ್ರೆನ ಪುರ ಬೇತೆ ಬೇತೆ ರೀತಿಯ ತಯಾರು ಮಲ್ತದಿತ್ತೆ ಭೂಮಿಡ್ ತಯಾರು ಮಲ್ತದಿತ್ತೆ ಅರೇನು ಮಲ್ಪೇರು ಬಂದಾಗ ವಾ ಮುದ್ರೆಡ್ ಪವರ್ ಉಂಡು ಪಂತೋಪೇರು ವಾ ಸಮಯ ವಾ ಏತ್ ಟೈಮ್ ಉಪ್ಪುಂಡು ಪಂತೋಪೇರು ಅವಿಡ್ದು ಬೊಕ್ಕ ಐಕ್ ಹೀಲಿಂಗ್ ಪಂಡ ಐಕ್ ಸುತ್ತು ಬರ್ರೆಗೆ ಅಭ್ಯಾಸ ಮಲ್ಪೇರು ಒಂದು ಭೂಮಿಡೆ ಸುರುಟಾದ ಕೆಲವು ರೀತಿಯ ಮುದ್ರೆನ ರೆಡಿ ಮಲ್ದಿತ್ತಾರೆ ವಾ ಕಾಲಡು ಎಂಚಿತ್ತಿನ ಮುದ್ರೆಡ್ ಶಕ್ತಿ ಉಂಡು ನಮ್ಮ ನೆಗೆಟಿವ್ಸ್ ರಿಮೂವ್ ಮಲ್ಪುನಾಥ ಶಕ್ತಿ ಉಂಡು ಅವಿನ ತೂದು ಆ ಮುದ್ರೆಗೆ ಸುತ್ತು ಬರ್ಪಿನ ಅಂಚಿನ ಈ ಒಂದೇನು ಮೂಡುಬಿದ್ರೆಡ್ ಒಂಜಿ ವ್ಯಕ್ತಿ ಮಲ್ದ್ಯಾರು ಬಾರಿ ವಿಶೇಷವಾದ ನಮ್ಮ ಊರದಾಗಲತ್ತು ಬರ್ಪಿನ ಪೂರ ಪಿದೇ ದೇಶದಾಗಲ ಆ ಜಾಗ ಪನ್ನ ಪಿದೇ ದೇಶದಾಗಲಿಗೆ ಒಂದು ಖಂಡಿತವಾದ ಗೊತ್ತುಂಡು ಪೆಂಡುಲಮ್ ಪಂಡೆಯನ ಈ ಸ್ಕ್ಯಾನರ್ ಪಂಡೆಯನ ಡೌಸಿಂಗ್ ರಾಡ್ ಪಂಡೆಯನ ಲೇಖರ ಎಂಟನ ಪಂಡೆಯನ ಹಿಡಿದೊಕ್ಕ ಶಕ್ತಿ ಯೂನಿವರ್ಸಲ್ ಎನರ್ಜಿ ವಿಶ್ವಶಕ್ತಿ ನೆತ್ತ ಶಕ್ತಿ ಸಾಮರ್ಥ್ಯ ಇಂಚೊಪ್ಕೊಂಡು ಒಂದಿನ ಪೂರ ನಮ್ಮ ಬೊಕ್ಕೊಂಜಿ ಬಹುಶಃ ಕೆಲವರಿಗೆ ಕೇನುಡು ಇತ್ತಿನ ಒಂಜಿ ಪ್ರಶ್ನೆ ಎಂದೇನು ಕೆಲವರಿಗೆ ನಾಗನ ಮೂಲ ಒಂದು ಗೊತ್ತುಜಿ ಅದನ್ನ ಕುಟುಂಬದ ಅವು ಕವರ್ ಅದು ಓಲ ಒಂಜಿ ಕವರ್ ತತ್ತುಬೋದು ಪುಂಡು
ಪ್ರಶ್ನೆ ಹಿಡಿದು ತೋಜಿದ್ದು ಬರ್ಕೊಂಡು ನಿಕಲ ಮೂಲ ಕುಟುಂಬ ಸೇರೋಡು ಅವು ಎಂಚ ನೆಟ್ಟು ನಾಡು ಬರ್ತಾರೆ ಸಾಧ್ಯ ಉಂಡ എനിക്ക് ಪೆಂಡುಲಮಡು ಅಷ್ಟಮಂಗಳ ಪ್ರಶ್ನೆ ಏನ ಉಂಡ ನಮ್ಮ ಕವಡೆ ಶಾಸ್ತ್ರ ಮುಖಾಂತರ ಅಷ್ಟಮಂಗಳ ಪ್ರಶ್ನೆ ತಾಂಬೂಲ ಪ್ರಶ್ನೆ ಏನ ತೂಪನ ಅತಿ ಸಾಮರ್ಥ್ಯ ಈ ಪೆಂಡುಲಮಡು ಉಂಟು ಅವೇನು ಪನ್ಪಿನಾತ್ ಶಕ್ತಿ ನಂಗೆ ಪರಮಾತ್ಮೆ ಕೊರೋಡು ಅಂಚನ ಮಾತ್ರ ಖಾಲಿ ಪೆಂಡುಲಂ ಪೆಂಡುಲಂ ಪತ್ತುನಯೇ ಈ ರೀತಿದ ಡ್ರೆಸ್ಸಿಂಗ್ ವ್ಯವಸ್ಥೆ ಉಪ್ಪಡು ಬಂದಿಜ್ಜಿ ಇಂಚ ನಾಮ ಪಾಡೋಡು ಬಂದಿಜ್ಜಿ ದಾಲೆಜ್ಜಿ ಇರ್ನಕ್ಕ ಕುಲ್ದಿನಾಗೆಲ್ಲ ಪೆಂಡುಲಂ ಪತ್ತೊಂದು ಪಾತ್ರೆಗೆ ಹಾಪುಂಡು ಕೆಲವೊಂಜಿ ಕಡೆಟಿಂಗ್ ಪ್ರಶ್ನೆ ಬೈದನು ಪಿದೇವರು ಇರ್ನಕ್ಕನೆ ನಾಮ ಪಾಡ್ದು ಶಾಲ್ ಪಾಡ್ಬೇರ ಬಂದು ಯಾನೇನ ಪನ್ಪಿನಿ ಇರು ಶೂ ಪಾಡ್ದಿಲ್ಲ ಇರನ ನೆಟ್ಟಲ ಇರು ಪೆಂಡುಲಂ ಉಪಯೋಗ ಮಲ್ಪೊಲಿ ಸ್ಕ್ಯಾನರ್ ಉಪಯೋಗ ಮಲ್ಪೊಲಿ ಆಂಡ ಇರು ಶೂ ಪಾಡೊಂದು ಈ ಡ್ರೆಸ್ ದೇವಸ್ಥಾನ ಗಾವಡು ದೈವಸ್ಥಾನ ಗಾವಡು ಒಂಜಿ ಇಲ್ಲದುಲೈ ಪೊರೆಗೆ ಇರೆಗು ಮನಸ್ಸು ಅಪ್ಪಗೇನಾಪುಂಡು ಪನ್ನಾಗ ಒಂಜಿ ದೇವಸ್ಥಾನ ಇತ್ತೆ ನಮ್ಮ ನೇರವಾದ ಪೋಪಂಜಿ ದೇವಸ್ಥಾನದ ಉಲಾಯ್ ಅಪ್ಪಗೇನಾಪುಂಡು ಪನ್ನಾಗ ನಮ್ಮ ಡ್ರೆಸ್ಸಿಂಗ್ ಕೋಡ್ ಎಂಚ ಕೊಡು ನಂಗೆ ಗೊತ್ತುಪ್ಪೋಡು ಎಂಕ್ ಗೊತ್ತುಪ್ಪೋಡು ಅವನ್ ಯಾನು ಉಪಯೋಗ ಮಲ್ಪೋಡು ಕೊಡು ಪನ್ಪಿನ ವಿಚಾರ ಪ್ರಾಥಮಿಕ ಪ್ರಥಮ ಅಂತೋಡು ಯಾನು ಟೀ ಶರ್ಟ್ ಪಾಡ್ದೆ ಈ ವಿದ್ಯೆಗೆ ಬೈದಿನ ಕ್ರಮೇಣ ಇಂಕೆ ಬೇಜಾರಾವಿಗೆ ಸ್ಟಾರ್ಟ್ ಆನ್ ಕೆಲವೊಂಜಿ ದೇವಸ್ಥಾನದ ಉಲಾಯ್ ನೇರವಾದ ಬೋಪಿನಿ ಕೆಲವೊಂಜಿ ಇಲ್ಲ ಪೋಯಿನಪ್ಪಾಗ ದೈವಸ್ಥಾನದ ಉಲಾಯ್ ಬೋಪಿನಿ ನಾಲ್ಕು ಜನಕ್ಕೆ ನಮ್ಮ ಬುದ್ಧಿವಾದ ಪನ್ಪಿನಾಗ ನಮ್ಮ ಇಂಚ ಸುರುಟು ಪೋಡು ಪನ್ಪಿನ ಐಕಸ್ರದ ನಮ್ಮ ವ್ಯವಸ್ಥೆ ಬದಲಾವಣೆ ಮಾಡ್ತೊಂದು ಸರಿಯಾದ ರೀತಿಯ ಸಾಧನೆ ಉಂಡು ಐಟಲ ಇರು ಪೆಂಡುಲಂ ಉಡ್ಲ ಕಂಪ್ಯೂಟರ್ ಇಂಚಿರು ಬೇಸಿಕ್ ಪಂದುಂಡ ಅಂಚನೆ ನೆತ್ತಲ ಪೆಂಡುಲಂ ಉಡ ಹೈಯರ್ ಪಂದುಂಡು ಇರೈ ಬೇಸಿಕ್ ಆದಿರೆಗೆ ಎಸ್ ಸರ್ ನೋ ಅಂದ್ ಇಜ್ಜಿ ಇಂಚಿತ್ತಿನ ಉತ್ತರ ಕೊರ್ರೆಗೆ ಎರೆಗ್ಲ ಕೊರಲಿ ನಿಕ್ಕು ಒವೆ ರೀತಿದ ಮಲ್ಲ ಸಾಧನೆ ಪನ್ಪಿನ ವಿಚಾರದಲ್ಲತ್ತು ಸಾಮಾನ್ಯ ವೇರ್ಲ ಕಲ್ಪೊಲಿ ಅವಿಡ್ದು ಪಕ್ಕ ಇರೆಗೆ ಏತ್ ಕಲ್ಪೋಡ ಇರೆನ ಜೀವ ಪೆಂಡುಲಂ ಅಂದ ಆವಡು ಇರೆಗೆ ಪೆಂಡುಲಂ ಪತಿನಪಗ ತನ್ನಿಂತಾನೆ ಸೂಚನೆ ಬರೋದು ಆ ವ್ಯವಸ್ಥೆಗೆ ಥಾಟ್ಸ್ ಬರೋಡು ಆ ವ್ಯವಸ್ಥೆಗೆ ಪೋಡು ಬಂದಾಂಡ ಇರೇನ ಜೀವನ ಶೈಲಿ ನೀರು ಬದಲಾವಣೆ ಮಾಡ್ತಾನೆ ನೋಡಿ ಇನ್ನಿಕ್ ಏತೋ ಕಡೆ ಇಟ್ಟಬೋದು ನಾಗಬನ ಆವಾಡು ದೇವಸ್ಥಾನ ಆವಾಡು ದೈವಸ್ಥಾನ ಆವಾಡು ಕುಟುಂಬ ಆವಾಡು ನೆತ್ತ ಮಧ್ಯೋಡು ನಮ್ಮ ಕವಡೆಡೆ ಏತ್ ಪಾತ್ರೆಗೆ ಆಪುಂಡ ಆತ್ ವಿಚಾರನು ಪೆಂಡುಲಮ್ಮಡು ಪಾತ್ರದ ಬೈದ ಸರಿ ಕುಡಲಾತ ವಿಚಾರವನ್ನು ಪಾತ್ರೆ ಕೇನ್ವೆ ಅಣ್ಣ ಒಂತ ಪಡ್ತೋರ್ದು ಬೊಕ್ಕ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಲೇಸಕ್ಕೆ ಕೊಡರನಿಕ್ಲ ಮೊಕ್ಕಿಡ ತುಕೊಂಡಲ್ಲ ಇನಿ ಪೆಂಡುಲಂ ಬಕ್ಕ ಆ ಸ್ಕ್ಯಾನರ್ದ ಬಗೆಟ್ ವಿಚಾರ ಮಲ್ತಂದುಲ್ಲ ವೈಜ್ಞಾನಿಕವಾದ ವಿಚಾರಲ ಐತ ಪಿರೋಡು ಖಾಲಿ ಆಧ್ಯಾತ್ಮನೆ ಅತ್ತು ಅವ್ರು ಅಡ್ಲ ಸೇರಣ ಎಂಚೆ ಕೆಲಸ ಮಲ್ಕೊಂಡು ಬಂದು ನನ್ನ ಗುರುಜಿ ಸಾಯಿ ಈಶ್ವರ್ ನಂಗೆ ತಿರುಪತಿ ಕೊರಂದಲ್ಲರು ಅಂಜನೆ ಮಾಟ ಮಂತ್ರ ನಮ್ಮ ಬ್ಲ್ಯಾಕ್ ಮ್ಯಾಜಿಕ್ ಅಂದ್ ಮನ್ಪ ಅವೆಲ್ಲ ನೆಟ್ ತೂವರೆ ಸರಿ ಮಲ್ಪರ ಆಪನ್ ಯಾಪನ್ನಾಗ ಅವೇ ಈ ಸ್ಕ್ಯಾನರ್ ಇಡ್ಲ ನಮ್ಮ ಜಾಗಕ್ಕೆ ಪೋಯಿನಪ್ಪಗ ಈ ಜಾಗಡ್ ಏತ್ ಶಕ್ತಿ ಉಂಡು ಪಂತುವರೆಗೆ ಆಪುಂಡು ಧನಾತ್ಮಕ ಶಕ್ತಿ ಏತ್ ಉಂಡು ಪಂತುವರೆಗೆ ಆಪುಂಡು ಕೆಲವೊಂದು ಸರ್ತಿ ಏನಾಪುಂಡು ಬಂದಾಗ ಈ ಜಾಗಡ್ ದೋಷ ಇತ್ತಂಡ ಬೇತೆ ಬೇತೆ ರೀತಿಯ ದೋಷ ಅದು ಪರೆ ಓಲ್ ಅದು ಪರೆಗೆ ಅವು ಅವಾಗ ಏನಾಪುಂಡು ಬಂದಾಗ ಅವಳು ನಕಾರಾತ್ಮಕ ಶಕ್ತಿ ಜಾಗಡ್ ಉಪ್ಪುಂಡು ಅವಾಗ ಇರ ದಿಕ್ಕಲೇನು ಕೂಡ ಆಪುಂಡು ಆ ಎಡಮ ದಿಕ್ಕಲೇನು ತೂದು ವಾ ದಿಕ್ಕಡು ಈ ಜಾಗ ಬರೊಂದುಂಡು ಪಂತುವರೆಗೆ ಆಪುಂಡು ಆ ದಿಕ್ಕಿಗೆ ನಮ್ಮ ನಾವು ಎಂತ ಮಿಷಿನೇ ಪತ್ತೊಂದು ಬೋಪುಂಡು ಆ ದಿಕ್ಕಿಗೆ ಪತ್ತೊಂಬೋಯಿನಾಗ ಅಲ್ಪ ಏನ ವಸ್ತುಲುಂಡು ಆ ಜಾಗಡಿ ಏನ ನಕಾರಾತ್ಮಕ ಶಕ್ತಿ ಬರೋಡು ಬಂದಾಂಡ ಏನ ಪಂದ ನಮ್ಮ ಅವಿನಂತೆ ತೂಂದು ಪೋಯಡ ಅವೆಲ್ಲ ನಂಗೆ ಐಕ್ ಪರಿಹಾರ ಮಲ್ಪರೆಗೆ ಹಾಪುಂಡು ಆ ಶಕ್ತಿನ ಅಲ್ಪದ ತೂದು ಅವೇನು ಎಂಚ ಪರಿಹಾರ ಮಲ್ಪೋಡು ಪಂಪಿನ ಅವೇನು ಪೆಂಡುಲಮ್ಮಡು ತೂಡು ಹಾಪುಂಡು ಅವೇನು ನೇರವಾದ ನಮ್ಮ ದೆತ್ತದ ದಕ್ಕೆರೆಗೆ ಹಾಪುಂಡ ಅತ್ತು ನಮ್ಮ ಆಯ್ತು ಒಟ್ಟು ಕುಡಂಜಿ ಸಂಗತಿ ಇಂಚ ಬಗ್ಗೆ ರಡ್ಮು ಜಾಣ ಅಂಚ ಪ್ರಶ್ನೆ ಇರ್ತದ್ದು 500 ವರ್ಷ ತುಂಬ 500 ವರ್ಷ ತುಂಬ ಐತಿನ ಮೂರ್ತಿಲ ಮುಗ ಮೂರ್ತಿಲ್ ತೆಗೆದಿನ ಕತೆ ನೆಟ್ ಸಾಧ್ಯ ಅಣ್ಣ ಅನ್ನೋದು ಉಂಡು ದೇಪನ್ನಾಗ ಕೆಲವೊಂದು ವಿಚಾರ ನಮ್ಮ ಪಂಡ್ರೆಗೆ ಆಪುಜಿ ಗುಪ್ತವಾದಿ ಓಡಾಪುಂಡು ಅಂಚಿತ್ತಿನ ಬೊಡಾಯ್ನಾಥ ವಿಚಾರಲು ಉಂಡು ಮಿಷಿನಡ್ ನಾಡ್ದು ದೇದಿನಂಚಿನ ವೈಯಕ್ತಿಕವಾದ ಎತ್ತಿನಂಚಿನ ಕೆಲವೊಂದು ವಿಚಾರ ಆಯ್ನ ಹಿಡ್ದವರ ನಮ್ಮ ಪಾತ್ರ ದೇಪಂಡೆಯಲ್ಲಿ ಅಗಲಿಗ್ಲ ಸಮಸ್ಯೆ ಎಲ್ಲ ಬರ್ಕೊಂಡು ಇಂಚಿತ್ತಿನ ಊರು ದೇವರ ಮೂರ್ತಿ ಪರ್ಯಾವ ನಾಗನ ಒಂದು ಪರ್ಯಾವ ದೈವನ ಮುಗ ಉಂಡು ಮಸ್ತ್ ವಿಚಾರಗಳು ಉಂಡು ಈ ಊರು ಬಿಡ್ದು ಬೇತೆ ರಾಜ್ಯಡ್ಲ ಹೋದು
ತೆಗದನ್ ಅಲ್ಪ ಐಕ್ ಬೈದಿನಂಚಿನ ದಾಖಲೆ ಎಂಕಲ್ಗೆ ಎತ್ತದೀತ ಎಲ್ಲ 240 ಕೆಂಡ ಎಂಕಲ್ ಬೋಡೈನಂಚಿನ ದಾಖಲೆ ಉಂಟು ಆ ಜಾಗದ ದಾಖಲೆ ಅವೇನು ಎಂಕಲ್ಗೆ ಎತ್ತದೀತ ಅವೇನು ಮಾತಾಡಲ್ಲ ಪನ್ಪಿನಾತ್ ಸರಿಯಾತ್ ಅಂಚದು ಪನ್ನಗ ಈ ಸ್ಕ್ಯಾನರ್ ಆವಡು ಪೆಂಡುಲಮ್ ಆವಡು ಇಂಚಿನ ಸಮಸ್ಯೆನೆಲ್ಲ ಪತ್ತೆರಿಗೆ ಹಾಕೊಂಡು ಒಂಜಿ ಕಡೆಟ್ ಒಂಜಿ ದೇವಸ್ಥಾನದ ಜಾಗನ ತೂದು ನಮ್ಮ ಆ ಜಾಗ ಅಲ್ಪನೆ ಉಂಡು ಪನ್ಪಿನ ಕುರುಪಿನಂಚಿನ ವ್ಯವಸ್ಥೆ ಅವರ ಮಲ್ದ ಸಾಧಾರಣ ಒಂಜಿ 1.5 ವರ್ಷದ ದುಂಬು ಆ ದೇವಸ್ಥಾನದ ಏನ ಆಯ ಕಟ್ಟುಂಡ ಏತು ವಿಸ್ತೀರ್ಣ ಉಂಡ ಅವೇನು ಪೆಂಡುಲಮಡು ತೂದು ಮಾರ್ಕ್ ಮಲ್ದೇನ ಬೊಕ್ಕ ಬಗ್ಗೆ ತೂವರೆಗೆ ಬಂದಾಗ ಅವಳೊಂಜಿ ದೇವಸ್ಥಾನ ಇತ್ತಿನಂಚಿನ ವಿಚಾರ ತೋಜಿದ್ ಬೈದಾನೆ ಬೊಕ್ಕ ಬೆತೆ ಇಲ್ಲಡು ಬೆತೆ ರೀತಿಡು ಇನ್ನಿಕ್ ಒಂಜಿ ವಿಶೇಷವಾದ ತೂದಿನಂಚಿನ ಕಿನ್ನೆ ಸಮಸ್ಯೆ ಏನೋ ಬಂದಾಗ ಶಿರ್ಡಿ ಸಾಯಿಬಾಬಾನ ಈತೆ ಕಿನ್ನೆ ಕಾರ್ಡ್ ಒಂದೇನು ಒಂಜಿ ಇಲ್ಲಾಡು ಉಲ್ಟದಿದ್ದಿತ್ತೇರು ಬಾಬಾನ ತರೇನೆ ತಿರ್ತು ಮಾಡ್ತಿದ್ದಿತ್ತೇರು ಆ ಇಲ್ಲದ ಅಲ್ಪ ಏನೋ ಒಂದಿತ್ತೇನು ಬಂದಾಗ ಮಸ್ತ್ ನಕಾರಾತ್ಮಕ ಶಕ್ತಿ ತೋಜೊಂದುಂಡು ಅವೇನು ದೀತಿನಾಗಲು ಆಗಲ್ಲ ಗ್ಲಾಸ್ ಮಧ್ಯೊಡ್ಡು ದಿದ್ದಿತ್ತೇರು ಈ ಮಿಷಿನ್ ಏನ ಮಲ್ದನು ಬಂದಾಗ ನೇರವಾದ್ರೆ ತಂದ್ಬೋದು ಆ ಗ್ಲಾಸ್ ಕೈತಲ್ ತೋಜ ಒಂದು ತೋನಾಗ ಬಾಬಾನ ಫೋಟೋ ಉಲ್ಟಾ ಉಂಡೈಟ್ ತರ ತಿರ್ತು ಮಾಡ್ತದುಂಡು ಅವೇನು ತರ ತಿರ್ತು ಕಾರ್ಮಿತ್ ಅವೇನು ಸರಿ ಮಾಡ್ತೀನಪ್ಪಾಗ ಇಲ್ಲಾಡು ಧನಾತ್ಮಕ ಶಕ್ತಿ ತುಂಬುದಿನ ಅಂಚೆ ವಿಶೇಷವಾದ ನಂಜಿ ಘಟನೆ ಅಂತೂತೆ ಅಂಚನೆ ನಮ್ಮ ಪಾಡ್ನಂಚಿನ ಕುಂಟ ದುಪ್ಪರಿಗೆ ಮತ್ತೆ ಬೇತೆ ವಸ್ತುಲೇ ನಮ್ಮ ಇಲ್ಲದುಲ 21 ಬರ್ಪ ಪ್ರಸಾದ ರೂಪಡ್ಲ ಬರ್ಕೊಂಡು ಅಂಚೆ ದುಪ್ಪನಾಗ ಐಟ್ಲ ನಕಾರಾತ್ಮಕ ಶಕ್ತಿ ಬರ್ಕೊಂಡು ಒಂಜಿ ವಿಶೇಷವಾದ ನಮ್ಮ ತೆರೆಯೋಡು ಏನಪ್ಪ ಅನ್ನಗ ಕೆಲವೊಂಜಿ ನಮ್ಮ ಹಿರಿಯರು ಬಂತಾರೆ ಕೆಲವೊಂಜಿ ದೈವ ದೇವರ ನಂಚಿನ ಸಾನ್ನಿಧ್ಯಡು ಕೆಲವೊಂಜಿ ಕಡೆ ಪ್ರಸಾದ ಆಪುಜಿ ಸತ್ಯ ಕೆಲವೊಂಜಿ ಕಡೆ ತಾರಯ್ಯ ಆಪುಜಿ ಪೂರ ಖಂಡಿತವಾದಲು ಸತ್ಯದ ಯಾಪನ್ನಾಗ ಅವೆಲ್ಲ ನಂಗೆ ತುವೇರಿಗೆ ಆಪುಂಡು ಜಾಗದ ದೈವ ಎಂಚೊಂಡು ಜಾಗದ ಆರಾಧನೆ ಎಂಚೊಂಡು ಇತ ದೈವ ಎತ್ತನ್ನ ದೈವಗೊಳಿಟ್ಟು ಏತ್ ಪ್ರಮಾಣದ ಶಕ್ತಿ ಉಂಡುಲ್ಲ ವೈಜ್ಞಾನಿಕವಾದ ತುವೇರಿಗೆ ಆಪುಂಡು ಇನ್ನಿಕ್ ಬೇತೆ ಒವ್ವೇ ರೀತಿಯಲ್ಲಿ ನಮ್ಮ ತುಯ್ಯ ಬಂದ ಪ್ರಶ್ನೆ ಚಿಂತನೆ ಮಾಡ್ತಂಡಲ್ಲ ಈ ಸ್ಕ್ಯಾನರ್ ನಮ್ಮ ದೈವ ಏತ್ ಚಾಲನೆ ಉಂಡು ಏತ್ ವ್ಯವಸ್ಥಿತವಾದ ಪೂರ್ಣತೆ ಉಂಡು ಒಂದೆಲ್ಲ ತೂತ ನೆತ್ತ ಬಗ್ಗೆ ನಮ್ಮ ಕೆಲವೊಂದು ಕ್ಷೇತ್ರ ಆವಡು ದೇವಸ್ಥಾನ ಆವಡು ನಾಗಬನಟ ಆವಡು ಇಂಚ ಬೇತೆ ಜಾಗಕ್ಕೆ ಪೊತ್ತು ಪರೀಕ್ಷೆ ಮಲ್ದಿನಂಚಿನ ಉದಾಹರಣೆಗಳುಂಟು ಇತ್ತ ನಮ್ಮ ವಿಶೇಷವಾದ ಸುವರ್ಣ ತ್ರಿಭುಜ ಆ ಬೋಟದ ಬಗ್ಗೆ ವಿಚಾರ ಶುರು ಮಲ್ತ ಇತ್ತೆ ಒಂಜಿ ಗಂಟೆ ಓಟುದ ಪೊರ್ತು ಇನ್ನು ಓಟುದ ಜನನಾಯಕನ ಕುಲು ಆ ಪಕ್ಷ ಈ ಪಕ್ಷ ಮಾತು ಪಕ್ಷದ ಕಲೆಲ್ಲ ಆಸೆ ಆಪುಂಡು ಯಾನಿಗೆ ಎಂದೋಡ ಅಂಚೆ ಬರ್ಪೇರೆ ಜನಟ್ಟಿ ಪಂಡ್ರೆ ಆಪುಂಡ ಖಂಡಿತವಾದಲ್ಲ ಪಂತ ಇತ್ತೇನೆ ನಮ್ಮ ಭವಿಷ್ಯ ಪಂತ ಹತ್ತಿಡು ಇಂಚೆನೆ ಬಂದು ಕೆಲವೊಂದು ಸರ್ತಿ ಏನಾಪುಂಡು ಬಂದಾಗ ಇಂಕಲು ಸಮಾಜೋಡು ಮಾತೆರೆಗ್ಲ ಗುರುವಾಯಿನ ಹಿಡ್ದವರ ಒಂಜಿ ಸೈಡ್ಗೆ ಪಾತೆರಡ ಒಂಜಿ ಸೈಡ್ಗೆ ಬೇಜಾರ ಮಾತೆರೆಗ್ಲ ಬೋಡ ಕಣ್ಣು ಕೈ ಪಡ್ದೇರ್ಲ ಪಾತೆರ ಸರಿಲ್ಲ ಅಂಚ ವೈಯಕ್ತಿಕ ಕೆಲವೊಂದು ವಿಚಾರನೆ ಇಂಕಲು ಅಗಲ್ಡನೆ ಪಾತೆರದ ಅಡಿಗೆ ಉಂತದಿದುಪ್ಪ ಪಿದೆ ಅದು ಪಾತೆರುಜ ಇತ ನಮ್ಮ ಒಂಜಿ ಸಮೀಕ್ಷೆ ಕೊರ್ತ ಒಂಜಿ ಚಾನಲ್ ಇಡ್ಲ ಒಂಜಿ ಸಮೀಕ್ಷೆಯನ್ನು ಕೊರ್ತ ಖಂಡಿತವಾದಲ್ಲ ಬರುದು ಯಾಪನ್ನಾಗ ವಿಧಾನಸಭಾ ಚುನಾವಣೆದ ಟೈಮುಡು ಏನು ನಮ್ಮ ಪಂತನ ಐಟ್ ಹಿಡ್ದು ಒಂಜಿ ಆಜಿಯಲ್ಲಿ ಸ್ವೀಟ್ ಹೆಚ್ಚು ಕಮ್ಮಿ ಬೈದ ನಿಜ ಬಂದತ್ತೆ ಪೆಂಡುಲ ಮೊಡ್ಲಾತೆ ಈ ಕ್ರಿಕೆಟ್ ಎಂಚ ಮ್ಯಾಚ್ ಜೂಜಾಟ ಪುರ ಏನೋ ಐಕ್ ಪುರ ಒಂದು ಬೇಲೆ ಮಲ್ಪು ಅವು ಚೇಂಜ್ ಆವಂದು ಎಪ್ಪುಂಡು ಅವು ಬಿಡ್ದು ಬೇತೆ ಏನೋ ವಿಚಾರ ಉಂಡು ಅವೆ ನಮ್ಮ ನೆಟ್ ಸಾಧಾರಣ ಮಟ್ಟಿಗೆ ಈತ ಜೋಕ್ಲೆಗ್ ಪರೀಕ್ಷೆ ಏತು ಬರ್ಪುಂಡು ಈ ನೆಟ್ ಉಂಡು ನಮ್ಮ ಪಂತಿನಾಥ ಮಾರ್ಕ್ ಬೈದಿನೇಕ್ ನಮ್ಮ ದಾಖಲೆ ಒಂದ ಇತ್ತ ಏನೋ ಮಲ್ಪ ಬಂದಾಗ ಒಂಜಿ ವಿಚಾರಗಳು ದಾಖಲೆ ದಿದ್ದೆ ಪಾತ್ರ ಆಪುಂಡು ಇತ್ತದ ವ್ಯವಸ್ಥೆ ಹೆಚ್ಚಿನ ಹಿಡಿದವರ ಖಂಡಿತ ಈ ಫಲಿತಾಂಶ ಏನು SLC ಇಟ್ಟು ಕೆಲವು ಪಂತಿನ ಖಂಡಿತವಾದಲ್ಲ ಇತ್ತಂದ್ರೆ ಹಿಡಿದು ವಿಶೇಷವಾದ ಫಸ್ಟ್ ಹಿಡಿದು ತಿರ್ತು ಬರ್ಕೊಂಡು ಬಂಪಿನ ವಿಚಾರ ಎಲ್ಲ ಬತ್ತಿತ್ತನು ಒಂದು ಪೂರ ವಿಚಾರ ನಮ್ಮ ಪೆಂಡುಲಮ್ದ ಮುಖಾಂತರ ಈ ಸ್ಕ್ಯಾನ್ ಪೂರ ಪಾತ್ರೆಗೆ ಸರಿ ಆದರೆ ವಿಷಯಗಳು ಸುಮಾರು ಉಂಡು ಅಂಡ ಪೊರ್ತು ಇನ್ನಿತ್ತ ಸಂಚಿನ ಅನುಮಲ್ತು ಕೊರೊಂದಜಿ ಆಗಪ್ಪ ನಂಚಿತನ ಪೊರ್ತು ವೇದನೆ ಮೊದಲೇ ಇನ್ನಿತ್ತ ಈ ಸಂಚಿನ ಮುಗಿಪಿನ ದುಂಬುತ್ತು ಇನ್ನೊಂದು ಕಲೆಗೆ ಸೊಲ್ಮೆನ್ ಪನ್ನೊಂದು ಈ ಪೆಂಡುಲಮ್ ಉಪ್ಪರೆ ಈ ಸ್ಕ್ಯಾನರ್ ಉಪ್ಪರೆ ಒಂಚೆ ಬೇತೆ ಯಂತ್ರದ ಬಗೆಟ್ ಮಾಹಿತಿ ಕೊರ ನಂಚಿತನ ಗುರುಜಿ ಸಾಯಿಶ್ವರಗೆ ನಿಕಲ ಮಾತಿನ ಪರವದಂಚನೆ ನಮ್ಮಟಿ ದಿಢೀ ಕೂಟದ ಪರವಾದ ಮೋಕೆದ ಊಡಲ್ದ ಸೊಲ್ಮೆನ್ ಅಂದ್ರೆ ಒಂದು ಇನ್ನಿತ್ತ ಜನ ನನ್ನ ದುಂಬುದ ಜನದೊಟ್ಟು ಕೊಡಲಾತ ವಿಚಾರ ತೊಟ್ಟು ಬರ್ಪ ಕಾತೊಂದು ಕುಳಿತುಕೊಳ್ಳು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.